ओम नमो भगवते भगवते वासुदेवाय। ओम नमो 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 भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवति उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे कृष्ण प्रभु। हरे कृष्ण हरे कृष्ण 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 हरे हरे. ಹರೇ ಕೃಷ್ಣ ವೇ ಮಾತರೇಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರೇಗ್ಲ ಹರೇ ಕೃಷ್ಣ ಜನ್ಮ ಅಷ್ಟಾದಶ ಪುರಾಣಲೇಡ್ ಸರ್ವಶ್ರೇಷ್ಠವಾಯಿನ ಪುರಾಣದ ರಾಜ ಅವೇ ಶ್ರೀಮದ್ ಭಾಗವತಂ ಅಂಚದ ಐತ ನಮ್ಮ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಪಂಡ ನಮಕ್ ಈ ಲೋಕನ್ ಅದೇ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆನ ಕಲ್ಪಾದ ಕೊರ್ಪುಂಡು ದಾಯಪಂಡ ಕೃಷ್ಣ ಭಗವದ್ಗೀತೆ ಪನ್ಪೇರು ಅದೇ ಪ್ರಕೃತಿನ ತೆರೆಯೋನೋಡು ಜೀವನ್ ತೆರೆಯೋಡು ಬೊಕ್ಕ ನಮ್ಮ ಈ ಜಗತ್ತರ ಕನೆಕ್ಷನ್ ಎಂಚಿನ ಗುಣತ್ತೊಟ್ಟಿಗೆ ನಮ್ಮ ಸಹಯೋಗ ಎಂಚಿನ ಇದನ್ನ ಅರ್ಥ ಮಂತು ನೋಡು ಅಂಚನ್ ನಮ್ಮ ಖಂಡಿತವಾದ್ಲೆ ಈ ಸಂಸಾರ ಬಂಧನದ ಬಿಡುಗಡೆ ಅಪ್ಪ ಅಂಚದ ಮುಲ್ಪ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆತ್ತ ಬಗ್ಗೆ ಪನೊಂದುಲ್ಲೇರು ಅದೇ ಬಾರಿ ಪೊರ್ಲುದ ವಿಚಾರ ಪನೊಂದುಲ್ಲೇರು ತುಲೆ ನಮ್ಮ ಅರ್ಥ ಮಂತು ನೋಡು ದಾಯಪಂಡ ನಮ್ಮ ಮಾತೆರ್ಲ ಇಂಡಿಪೆಂಡೆಂಟ್ ಅತ್ತು ಅದೇ ನಮ್ಮ ಅಂಚೆನ್ನು ನಮ್ಮ ಮಾತೆರ್ಲ ಸ್ವಾತಂತ್ರ್ಯ ನಮ್ಮ ದಾದೋಂಡು ನಮಕ್ ಇಷ್ಟ ಬತ್ಲೆಗ ಮನ್ಪೊಲಿನ್ ಅದೇ ಅಂಡ ನಿಯಂತ್ರಿತ ಸ್ಥಿತಿಟ್ಟು ಜೀವ ಎಂಚ ಉಂಡು ತುಯ್ಯ ನಮ್ಮ ಅದೇ ಕಂಟ್ರೋಲ್ಡ್ ನಮ್ಮ ಅದೇ ನಮ್ಮ ಎಂಚಿನದೇನ್ವಾ ಕಂಟ್ರೋಲರ್ ಎನ್ನುವ ಅದೇ ನಮ್ಮ ಪೂರ ಕಂಟ್ರೋಲ್ ಅದೇ ಪೂರ ಪತ್ತೊಂದೇರು ನಮ್ಮ ಜುಟ್ಟು ಮಾತ್ರ ದೇವರೇ ಪದೊಂದನೆ ಅಂಚ ನಮ್ಮ ಕಂಟ್ರೋಲರ್ ಆರ ಪ್ರಯತ್ನ ಮಂತೊಂದುಲ್ಲ ಅಂಡ ನಮ್ಮನ್ನು ಪೂರ ಕಂಟ್ರೋಲ್ ಮನ್ಪುನ ಅವು ಮತ್ತ ಏರೇ ಗೊತ್ತುಂಡು ಅವು ಮತ್ತ ನಮ್ಮನ್ನು ಕಂಟ್ರೋಲ್ ಮನ್ಪುಣ ಈ ಜಗತ್ತಡು ಪಲ್ಲೆ ಓ ಮತ್ತ ಸುಮಾರು ಸರಿ ಕೇಂದ ನಮ್ಮ ಈ ವಿಷಯಾರ ಅದೇ ನಾವು ಹಿಡ್ದು ನಿಯಂತ್ರಿತ ಆದುಲ್ಲ ಏರಿಗೆ ಮತ್ತೆ ಗೊತ್ತುಂಡು ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಅದೇ ಮಾತೆರೆಗ್ಲ ಗೊತ್ತುಂಡ ದಯಪಂಡ ನಮಗೆ ಐನು ಶ್ಲೋಕಡ್ ಕಲ್ತನೇ ನಮ್ಮ ನಿಯಂತ್ರಿತ ಸ್ಥಿತಿ ಅದೇ ನಮ್ಮ ಕಂಟ್ರೋಲ್ಡ್ ಅದೇ ಕಂಟ್ರೋಲ್ಡುಲ್ಲ ಅಂದು ಮಾಯಾ ಅದೇ ಮೂಜಿಗುಣ ಎಸ್ ವೆರಿ ಗುಡ್ ಅವೇ ಅಂಚದ ಮೂಜಿಗುಣಟ್ಟು ನಮ್ಮ ಕಂಟ್ರೋಲ್ ಆದುಲ್ಲ ಅದೇ ಬೇತೆ ವೈಟ್ ಕಂಟ್ರೋಲ್ ಗುಣ ನಮ್ಮನ್ನು ಕಂಟ್ರೋಲ್ ಮನ್ಪುಂಡು ದಯಪಂಡ ಗುಣ ಏರೆಲ್ಲ ಬುಡ್ದು ಪಾಡೋಜಿ ನಮ್ಮನ್ನು ಬುಡ್ಲೆ ಭಗವದ್ಗೀತದ 18ನೇ ಅಧ್ಯಾಯದ 40ನೇ ಶ್ಲೋಕಡ್ ಪನ್ಪೇರ್ ಅರ್ಜುನ ಮುಲ್ಪಾವಡ್
ಮಿತ್ತದ ದೇವತೆ ನಕಲ ಲೋಕ ವ್ಯೂಹಡಾವಡು ಮೂಜಿ ಗುಣಾಡ್ದು ಬಿಡುಗಡಾಯನ ಜೀವಿ ಏರ್ಲ ಇಜ್ಜಿನ್ ಪನ್ಪೇರು ಪೂರ ಈ ಗುಣ ತಂಡಾಡುಲ್ಲೇರು ಅದೇ ಸತ್ವ ರಜಸ್ ತಮ ಇತಿ ಗುಣಾ ಪ್ರಕೃತಿ ಸಂಭವ ಅಂದ್ ಕೃಷ್ಣ ಗೀತೆಡ್ಲ ಪನ್ಪೇರು ನಮ್ಮ ಆಕ್ಚುಲಿ ಮಾತೆಲ್ಲ ಶಾಶ್ವತವಾಯಿನಕ್ಲು ಅಂಡ ಈ ಭೌತಿಕ ಜಗತ್ತು ನಮ್ಮ ಬರ್ಪ ಆಧ್ಯಾತ್ಮಿಕ ಜಗತ್ತರದು ಮೂಜಿ ಗುಣಟ್ಟು ನಮ್ಮ ತಿಕ್ಕದು ಬುರ್ಪ ತಿಕ್ಕದು ಎಂಚೆಂಚಿನ ಅನ್ಪರೆ ಪ್ರಯತ್ನ ಮನ್ಪ ಅಂಡ ನಮ್ಮ ಮುಲ್ಪ ಇಂಚಿನ ಎನ್ನನಲ್ಲ ನಲ್ಪ ಮುಲ್ಪ ನಡಪುಜಿ ಅವೇ ಅಂಚದ ಇದನ್ ಮಾತ ನಮ್ಮ ಅರ್ಥ ಮಂತು ನೋಡಾಯನ ತೆರಿಯೋಡಾಯನ ವಿಷಯ ಏನು ಭಗವಂತ ಬಾರಿ ಪೊರ್ಲುಡು ನಮಗೆ ಮುಲ್ಪ ತೆರಿಪಾವೇರು ಅವೇ ಅಂಚದ ಬೇತೆ ಏರ್ಪಂಡೇರು ಮಾಯ ಹರೇ ಕೃಷ್ಣ ಸೆನ್ಸಸ್ ಅದೇ ಮನಸ್ಸು ಕಾಲ ವೆರಿ ಗುಡ್ ಅದೇ ಬೊಕ್ಕ ಬೇತೆ ಅಂಚತುಲೆ ಬಾರಿ ಪೊರ್ಲುದು ವಿಚಾರ ಅಂತ ತೋಜದೆ ಪನ್ಪೆ ಭಾಗವತಡು ಒಂಜಿನೇ ಸ್ಕಂದ ಐಟ್ ಬಾರಿ ಪೊರ್ಲುದ ವಿಚಾರ ಪನ್ಪೆರ್ ದಾಯಪಂಡ ಈ ಬೇರುಲ್ಲೆರತೆ ಏರು ಪಂಡ ಯುಧಿಷ್ಠಿರ ಪಂಡ ಯುಧಿಷ್ಠಿರಾಗ ಅರ್ನ ದೊಡ್ಡಪ್ಪ ಪಂಡ ಬಾರಿ ಇಷ್ಟ ಯುಧಿಷ್ಠಿರ ದಾದವಂತಂತೇರು ದೊಡ್ಡಪ್ಪನ ಒಂಜಿ ಕುರ್ಸು ಇತ್ತನಿಗೆ ಆ ಕುರ್ಸುಗೆ ಯಾಪಲ ಪೋದು ಕೈ ಮುಗಿಯೋನಿಗೆ ಪಂಡ ಆತ ಭಕ್ತಿ ಪಂಡ ದೊಡ್ಡಪ್ಪನ ಮಿತ್ತ ಆತ ಒಂಜಿ ಶ್ರದ್ಧೆ ಎರೆಗೆ ಯುಧಿಷ್ಠಿರ ಮಹಾರಾಜರಿಗೆ ಅಂಚದು ಆರಿ ಯಾಪಲ ಆ ದೊಡ್ಡಪ್ಪನ ಕುರ್ಸುದ ಅಲ್ಪ ಬತ್ತದು ನಮಸ್ಕಾರ ಮಂತು ಅಂತೇರಿಗೆ ನಮಸ್ಕಾರ ಮನ್ಪುನಾಗ ಅರೆಗ್ ದೊಡ್ಡಪ್ಪನ ಪಾದ ತೋಜುನ್ ಆಂಡ ಒಂಜಿ ದಿನ ಅರು ಬತ್ತದು ಕೈ ಮುಗಿದಾನಾಗ ಅರ್ನ ಪಾದ ತೋಜರೆಗ್ ಫೀಟ್ ತೋಜಿ ತೋಜನ್ನೆಡ್ದವರ ಆರು ಎಣ್ಣೆರಿಗೆ ಮನಸ್ಸುಡೆ ಎನ್ನ ದೊಡ್ಡಪ್ಪ ಪೋಯಿರು ಆಕ್ಚುಲಿ ಪೋದಿತ್ತಾರೆ ಅಂಚದ ಆರಿಗೆ ಭಾರಿ ಬೇ ಅನ್ಕೊಂಡು ಈಗ ಪಂಡ ಈ ಅಧ್ಯಯಡ್ ಬಾರಿ ಪೊರ್ಲು ಪಂಡ ಬೊಕ್ಕ ನಾರದೇರು ಬರ್ಪೇರು ಬತ್ತದ ಮೇರೆಗ್ ಪನ್ಪೇರು ಇರೇಕ್ ಪಂಡ ಯುಧಿಷ್ಠಿರಾಗ ಪಂಡ ಈ ಬೇಜಾರು ಮನ್ಪುನ ಅಗತ್ಯ ಇಜ್ಜಿ ಯುಧಿಷ್ಠಿರ ದಾಯಪಂಡ ನಮ್ಮ ಮಾತೆಲ್ಲ ಕಂಟ್ರೋಲ್ಡ್ ಆದುಲ್ಲ ಅಂಚತ್ತುಲೆ ಏತ್ ಪನ್ಪೇರ್ ಪಂಡ ಮುಲ್ಪ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ನಾರದೇರ್ ಪನ್ಪೇರು ತೊಲೆ ಸುಮಾರು ವಿಚಾರ ಅನ್ಪಂಡ ಒಂಜತ್ತು ಮಸ್ತ್ ವಿಚಾರನ ನಾರದೇರ್ ಪನ್ಪೇರು ಈ ಬೇಜಾರು ಮನ್ಪುರ್ಚಿ ಅದೇ ನಾರದೇರ್ ಪನೊಂದುಲೇರು ಓ ಪಾಯಸ್ ಕಿಂಗ್ ಡು ನಾಟ್ ಲ್ಯಾಮೆಂಟ್ ಫಾರ್ ಎನಿ ಒನ್ ಅದೇ ನಮಕ್ಲಂದು ಅದೇ ಯುಧಿಷ್ಠಿರಾಗ ಮಾತಾರತ್ ನಮಕ್ ಮಾತೆರೆಗ್ಲ ಪಂಡ ಈ ಜಗತ್ತಡ್ ಆಪುನ ಚೇಂಜಸ್ ಅಕ್ಲು ಪೋಯರು ಮೆಕ್ಲು ಪೋಯರ್ ನೆಕ್ ನಮ್ಮ ಬೇಜಾರ್ ಮನ್ಪೆರೆ ಬಲ್ಲಿಗೆ ತುಲೆ ಎತ್ ಪೊರ್ಲುದ ಪಾತೆರೆ ಪನ್ಪೇರ್ ಪಂಡ ಫಾರ್ ಎವ್ರಿ ಒನ್ ಈಸ್ ಅಂಡರ್ ದ ಕಂಟ್ರೋಲ್ ಆಫ್ ದ ಸುಪ್ರೀಂ ಲಾರ್ಡ್ therefore all living beings and their leaders carry on worship to be well protected. It is he only who brings them together and disperses them. ಅದೇ ನಮ್ಮನ್ನು ಒಟ್ಟು ಸೇರ್ಸವನಲ್ಲ ನಮ್ಮನ್ನು ಬೇತೆ ಮನ್ಪುನಾರ್ಲ ಏರ್ಪಲ್ನೆಗೆ ದೇವರು ಅದೇ ಅದೈತೆ ನಮ್ಮ SLC ಉಪ್ಪದೆ SLC ನಮ್ಮ ಫ್ರೆಂಡ್ಸ್ ನಕ್ಲು ಮತ್ತೆ ಉಪ್ಪೇರು ನಮ್ಮ ಕೆಲವು ಫ್ರೆಂಡ್ಸ್ ನಕ್ಲು ಉಪ್ಪೇರು ಅಂಚದ ಒಟ್ಟಿಗೆ ಬೊಕ್ಕ ನಮ್ಮ PUC ಪೋನಾಗದೆ ಪಂಡ ಡಿವಿಷನ್ ಆಪುಂಡು ಕೆಲವರು ಆರ್ಟ್ಸ್ಗೆ ತೊನ್ಬೇರು ಕೆಲವರು ಕಾಮರ್ಸ್ಗೆ ತೊನ್ಬೇರು ಕೆಲವರು ಸೈನ್ಸ್ಗೆ ತೊನ್ಬೇರು ಅದೇ ಅಂಚದ ಅಲ್ಪ ದಾದಾಪುಂಡು ಕೆಲವರು ನಮ್ಮ ದೂರ ಆಪೇರು ಅದೇ ದಾದಾಪೇರು ಸಪ್ರೇಟ್ ಆಪೇರು ಅದೇ ಬೊಕ್ಕ ಕೆಲವರು ನಮ್ಮೊಟ್ಟಿಗೆ ಸೇರುವೇರು ಅದೇ ಕೆಲವು ಹೊಸ ಫ್ರೆಂಡ್ಸ್ ನಕಲು ತಿಕ್ಕುವೇರು ಅದೇ ಕೂಡ 2 ವರ್ಷ ಕರೀದು ಡಿಗ್ರಿಗೆ ಪೋನಾಗ ಅಲ್ಪ ಕೂಡ ಬೇತೆ ಅಂಚೆ ಗರುಡ ಪುರಾಣ ಇಂಚಾಗೆ ಪಂಡ ಈ ಸಂಬಂಧ ಅವಮತ ಪಂಡ ಒಂಜಿ ಮರತ್ತ ತುಂಡು ಗರುಡ ಪುರಾಣ ಭಗವಂತ ಪನ್ಪೇರು ಮರತ್ತ ತುಂಡು ನದಿಟ್ಟು ಪೋನಾಗ ಅತೆ ಕೆಲವು ಜಾಗಡ ಒಟ್ಟಿಗೆ ಸೇರ್ನು ಬೊಕ್ಕವು ಬೇತೆ ಅದು ಬಿಡ್ಪು ಅಂಚೆನೆಗೆ ನಮ್ಮ ಜೀವನ ಅವೇ ಅದೊಂದು ಊಲ ಇಂಚಿನ ಉಂಡು ನಮ್ಮ ಕರ್ಮ ವೆರಿ ಗುಡ್ ಅವೇ ಕರ್ಮಗ ಅನುಸಾರ ಅದು ಅಂಚದು ಊಲ ಮುಲ್ಪ ಇಂಚಿನ ಉಂಡು ಶಾಶ್ವತ ಅತ್ತು
ನಾರದೇರ್ ಪನ್ಪೇರ್ ಬಾರಿ ಪೊಲ್ಲೂರ್ ಪನ್ಪೇರ್ ಆರಿದೇನ್ ಅಂಚದ ಈ ಬೇಜಾರ್ ಮನ್ಪುರ್ಚಿ ಯುಧಿಷ್ಠಿರ ಮತ್ತ ಪಂಡ ನಮ್ಮ ಮಾತೆರ್ಲ ಕಂಟ್ರೋಲ್ಡ್ ಆದುಲ್ಲ ಭಾರಿ ಎಡೆ ಎಕ್ಸಾಂಪಲ್ ಕೊರ್ಪೇರ್ ಅದೇ ನೆಟ್ಟು ಸುಮಾರು ಎಕ್ಸಾಂಪಲ್ ಕೊರ್ಪೇರ್ ಅಂಚದು ಇಕ್ಲ ಬೇಜಾರ್ ಮನ್ಪೆರ ಬಲ್ಲಿ ಬೊಕ್ಕೊಂಜಿ ಪಾತೆರ ಮುಲ್ಪ ಒಂಜಿ ವಿಷಯ ಪನ್ಪೇರ್ ತುಲೆ ನಮ್ಮ ಇಡೀ ಶರೀರನೇ ನಮ್ಮ ಕಂಟ್ರೋಲ್ಡ್ ಇಚ್ಚಿಗೆ ಆ ವಿಚಾರ ಪನ್ಪೇರು ಕಾಲ ಕರ್ಮ ಗುಣಾಧೀನೋ ದೇಹೋಯಂ ಪಂಚಭೌತಿಕಂ ನಮ್ಮ ಏರೆಲ್ಲ ರಕ್ಷಣೆ ಮನ್ಪೇರ ಅಪ್ಪುಜಿ ಅವೇ ನಮ್ಮನೇ ಒಯ್ತಾ ಪಂಡ ಸರ್ಪದ ಬಾಯಿಗೆ ತಿಕ್ಕಿದ ಬೂರ್ನಕ್ಲು ಬಾಕಿದಕ್ಲೆ ಎಂಚ ರಕ್ಷಣೆ ಮನ್ಪುನೆ ನಾರದೇರ್ ಪನ್ಪೇರು ಯುಧಿಷ್ಠಿರ ನಮ್ಮನೆ ಪಂಡ ನಮ್ಮ ಶರೀರನೇ ನಮ್ಮ ಕಂಟ್ರೋಲ್ಡ್ ಇಜ್ಜತೆ ನಮ್ಮ ಪನ್ಲೆಕ್ಕಕ್ಕೆ ಏನು ಜವು ಅವ ಐನ್ ತತ್ವರ್ದಾಯ್ನ ಪಂಚಭೌತಿಕಂ ಅಂಚದ ನಮ್ಮ ಮಾತೆಲ್ಲ ಕಾಲ ಟೈಮ್ ಅದೇ ಟೈಮ್ ಮಸ್ತ್ ತುಲೆ ಎಂಚಿನಕ್ಲ ಟೈಮ್ ದ ಮೂಲಕ ದೇವೇರ್ ಪೂರೆರೆಗ್ಲ ಆನ್ಸರ್ ಕೊರ್ಪೇರು ಅದೇ ಟೈಮ್ ನಮ್ಮಲ್ಲ ಪನ್ಪ ಟೈಮ್ ಬರಡು ಟೈಮ್ ಮಸ್ತ್ ಇಂಪಾರ್ಟೆಂಟ್ ನಮಕ್ ಅವೇ ಟೈಮ್ ಅಂಚದ ನಮ್ಮ ಟೈಮ್ ನಮ್ಮ ದಾದ ಮನ್ಪೊಡು ಸದುಪಯೋಗ ಮನ್ಪೊಡು ಅದೇ ಭಕ್ತಿಲು ಬರ್ತನೆ ಅಕ್ಲಿ ಗೊತ್ತಾವಣೆ ಟೈಮ್ ಎಂಚ ಸ್ಪೆಂಡ್ ಮನ್ಪೊಡ್ತುಲೆ ಅಕ್ಲಿ ಭೌತಿಕ ಕಾರ್ಯ ಎತ್ತು ಒಂಜಿ ಮಾತಾಜಿ ನಮ್ಮ ಕ್ಲಾಸ್ ಬರ್ಪುನಾರೆ ಅರ್ ಹೆಂಗೆ ಪಂಡಿತರು ಪಂಡ ಅವ್ರು ಮಸ್ತ್ ಬ್ಯುಸಿಗೆ ಅರು ಸಿ ಎ ನಾ ಅಂಡಾಡು ಬೇಲೆ ಮನ್ಪುನೆ ಭಾರಿ ಬ್ಯುಸಿ ಪಂಡ ಇಂಕ ಟೈಮ್ ಇಜ್ಜಿ ಪ್ರಭು ಆಂಡ ಯಾನಿ ಭಗವದ್ಗೀತೆ ಅಂತೆ ಫ್ರೀ ಮಂತದ ಯಾನ್ ಭಗವದ್ಗೀತೆ ಕ್ಲಾಸ್ಗೆ ಅಂಡೆ ಐಡ್ದು ಬೊಕ್ಕ ಇತ್ತಿಂಕ್ ಮಸ್ತ್ ಟೈಮ್ ಅವನು ಅವ್ರು ಬತ್ತಿತ್ತಾರೆ ಟೆಂಪಲ್ ಬತ್ತಿತ್ತಾರೆ ಮಸ್ತ್ ಅವ್ರನ್ನ ಫೀಲಿಂಗ್ ಎಕ್ಸ್ಪ್ರೆಷನ್ ಅವ್ರನ್ನು ಮಂತ್ರಿ ಇಂಕ ತಾಲ ಗೊತ್ತಿಚ್ಚಂಡು ಇಂಕೊಂಜಿ ಇತ್ತೊಂಜಿ ರಿಲೀಫ್ ತಿಕ್ಕೊಂಡು ಈಜಿನ ಯಾಪಲ ಟೆನ್ಷನ್ ಎಂಜೈಟಿ ಡಿಪ್ರೆಷನ್ ದುವೆ ಪ್ರಾಬ್ಲಮ್ ಅಕ್ಲ ಪ್ರಾಬ್ಲಮ್ ಎಕ್ಲ ಪ್ರಾಬ್ಲಮ್ ಇತ್ತನ ಪೂರ ಅಂಚದ ಇಂಕೊಂಜಿ ನೆಮ್ಮದಿ ತಿಕ್ಕನ್ ಪ್ರಭು ಅದೇ ಅರ್ ಪನ್ನ ಅರ್ನ ಅನುಭವ ಪಂಡ ಏತಿತ್ತಲ್ನ ತುಲೆ ದಯಪಂಡ ನಮ್ಮ ದೇವೇರ್ನ ಹಿಡ್ದು ಡಿಸ್ಕನೆಕ್ಟ್ ಆಂಡ ದಾದಾಪುಜಿ ಅದೇ ನಮಗ ಸುಖ ತಿಕ್ಕುಜಾವೆ 100%. ದಯಪಂಡ ಇದನ್ನು ಕೃಷ್ಣನೇ ಭಗವದ್ಗೀತೆ ನಮಗೆ ಪನ್ಪೇರು ಮಾತೆಲ್ಲ ಗೊತ್ತುಂಡು 2ನೇ ಅಧ್ಯಾಯದ 25ನೇ ಶ್ಲೋಕಡ್ ಭಾರಿ ಸ್ಪಷ್ಟವಾದ ಭಗವಂತ ಪನ್ಪೇರು ನಮಕ್ ನಾಸ್ತಿ ಬುದ್ಧಿರಯುಕ್ತಸ್ಯ ನಚಾಯುಕ್ತಸ್ಯ ಭಾವನಾ ನಚಾ ಭಾವಯತಾ ಶಾಂತಿ ರಸಾಂತಸ್ಯ ಕುತ ಸುಖಂ ಕೃಷ್ಣ ಪ್ರಜ್ಞೆಡು ಅದೇ ಪಂಡ ಅಯುಕ್ತಸ್ಯ ನ ಆಸ್ತಿ ಬುದ್ಧಿ ಅಯುಕ್ತಸ್ಯ ಪಂಡ ಏರು ಕೃಷ್ಣ ಪ್ರಜ್ಞೆ ದೇವರನೊಟ್ಟಿಗೆ ಸಂಬಂಧನ ಸ್ಥಾಪನೆ ಮಂತೀಜರು ಅಂಚ ನಮಕ್ ನಿಜವಾಯಿನ ಸುಖ ತಿಕ್ಕುನೆ ಯಾಪ ನಮ್ಮ ದೇವೆಡ ಕನೆಕ್ಟ್ ಆಪದೆ ದೇವೆಡ ಕನೆಕ್ಟ್ ಆರಿತೆ ಫೋನ್ ನಮಕ್ ಕನೆಕ್ಟ್ ಆಪದೆ ಫೇಸ್ಬುಕ್ ದ ಥ್ರೂ ಕನೆಕ್ಟ್ ವಾಟ್ಸಪ್ ದ ಥ್ರೂ ಕನೆಕ್ಟ್ ಆಪದೆ ಸೋಷಿಯಲ್ ಮೀಡಿಯಾ ಬೇತೆ ನೆಟ್ ದ ಥ್ರೂ ಕನೆಕ್ಟ್ ಆಪದೆ ದೇವರನೊಟ್ಟಿಗೆ ನಮ್ಮ ಇಂಚ ಕನೆಕ್ಟ್ ಆಗ್ಲಿಯತೆ ಕ್ಲಾಸ್ಗೇನು ನಮ್ಮ ಮುಖಾಂತರ ದೇವರನ ನಾಮಸ್ಮರಣೆತೆ ಅವೇ ನಂಬರ್ ನಮಕ್ ಅದೇ ದೇವರನ ಫೋನ್ ಮಂತ್ ಪಾತೆರಡ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅದೇ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಚ್ಚಿ ಅದೇ ಪ್ಲೀಸ್ ಕನೆಕ್ಟ್ ಅದೇ ದೇವರನೊಟ್ಟಿಗೆ ನಮ್ಮ ಕನೆಕ್ಟ್ ಮನ್ಪೋಡು ನಮ್ಮನ್ನು ಅಪ್ಪಾಗ ಪೂರ ಬರ್ಪುಣು ಜೀವನಾಡು ನಾಲ ಪ್ರಾಬ್ಲಮ್ ಅಪ್ಪಜಿ ನಮಕ್ ಅಂಜ ನಮ್ಮ ಎತ್ತು ದೇವರನ್ನ ದೂರ ಅಪ್ಪ ಆತ ನಮ್ಮ ದುಃಖ ಅನುಭವಿಸ್ತಾಡ ಅದೇ ಇಂಥ ಮಾತೆರೆಗ್ಲ ಆತನವೇ ಪಂಡ ಅಕ್ಲು ಅನಾಥ ಅದು ಬಿಡ್ತೇರು ಅದೇ ಇತ್ತೆ ನಂಬದೇರು ಅಕ್ಲು ಉಳ್ಳೇರು ಮೆಕ್ಲು ಉಳ್ಳೇರಂದು ಅಂಡ ಕಾಲ ಏರೆಲ್ಲ ಬಿಡ್ಪೂಜಿ ಅದೇ ಕಾಲದ ಮೂಲಕ ಭಗವಂತ ಗೀತಾಡೆ ಪನ್ಪೇರು ಮೃತ್ಯು ಸರ್ವಹರಶ್ಚಾನಾಂ ಅರ್ಜುನ ಏನ್ ಮೃತ್ಯುದ ರೂಪಡ್ ಬತ್ತು ಪೂರೆಲ್ಲ ಇತ್ತಿಗೆ ತೊಂದ್ಬೇನ್ ಅದೇ ಭಕ್ತರು ಮಸ್ತ್ ಬುದ್ಧಿವಂತರು ಈಗ ದುಂಬೆ ಭಗವಂತ ಪೂರ ಏರ್ನ ಎನ್ನ ದಾಲ ಇಜ್ಜಿನ್ ದುಂಬೆ ಕೊಡ್ದು ಬಿಡ್ಪೇರು ಅದೇ ಎನ್ನ ಓಲ ಇಜ್ಜಿನ್ ಅವೇ ನಮ್ಮ ಪಂಡು ಮುಲ್ಪ ದಾಲ ಇಜ್ಜಿ ಅದೇ ನಮ್ಮ ಬಣ್ಣಗಲ ಖಾಲಿ ಪೋನಗಲ ಖಾಲಿ ಅಂಜದ್ದು ನಮ್ಮ ದೇವರನ್ನ ಅರ್ಥ ಮಂತೊಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಂಡ ಅದೇ ಒಲ್ಪ ಇತ್ತಲ್ಲ ನಮ್ಮ ಪ್ರಾಬ್ಲಮ್ ಇಚ್ಚಿ ಓಲ್ಲ ಆಯ್ತು ನಮ್ಮ ಜಾಬ್ ಮನ್ಪುನ ತಪ್ಪತ್ತದೆ ಫ್ಯಾಮಿಲಿ ತೂಪುನ ತಪ್ಪತ್ತು ಫ್ಯಾಮಿಲಿ ಒಟ್ಟಿಗೆ ಉಪ್ಪುನ ತಪ್ಪತ್ತು ಓಲತ್ತು ಅದೇ
ಅಂಚ ದೇವರ ನಮಕ್ ಈ ಜಗತ್ತನ್ನ ಸೃಷ್ಟಿ ಮಂತನೆ ನಮ್ಮ ದುಃಖಡ ಬೂರೋಡು ಅದೇ ಇತ್ತೊಂಜಿ ಇಂಚಿನ ಒಂಜಿ ಪ್ರಕೃತಿ ತುಲೆ ಅದೇ ನೇಚರ್ ತುಲೆ ಒಂಜಿ ಸಮುದ್ರನ್ ಪೋದು ತುಲೆ ಒಂಜಿ ಇಂಚಿನ ಒಂಜಿ ಹ್ಯಾಪಿನೆಸ್ ಫೀಲ್ ಆಪುಂಡು ಅದೇ ಯಾನ್ ಎಲ್ಲಿ ಒಪ್ಪನಾಗ ಬೈ ಪಂಡ ಬೀಚ್ ಸಮುದ್ರ ಪಂಡ ಭಾರಿ ಇಷ್ಟ ಅದೇ ಪಂಡ ಐಟ್ ಪೋಪುನೆ ಮೀಪುನೆ ಅದೇ ಐಟ್ ಹೈಯೆಸ್ಟ್ ಟೈಮ್ ಸ್ಪೆಂಡ್ ಮಂತೇನು PUC ಓದೇರ್ಲ ಪೋತುನೆ ಸಮುದ್ರಡ್ ಬೋಟ್ ಓಡಾಡ್ಕೊಳ್ಳೋದು ಮೂಜಿ ಫ್ರೆಂಡ್ಸ್ ಇತ್ತ ಅಂಚದಾಕ್ಲು ಕುಲು ಓದುದನೆ ಸಮುದ್ರದ ಕೈತಲ್ ಅಂಚದ ಪುಣ ಸಮುದ್ರ ತೂಣ ನಮಕ್ ಇಂಚಿನ ಒಂಜಿ ಸೃಷ್ಟಿ ತುಲೆ ದೇವರ್ನತೆ ಇಂಚ ಸಮುದ್ರಡ್ ಅಂಚ ತೆರೆ ಬರ್ಪುಂಡು ತನಾತೆಗತೆ ಸೆರೆತ್ತ ಮಿತ್ತು ಸೆರೆ ಅದೇ ದೇವರ್ನ ಸೃಷ್ಟಿ ಎತ್ತೊಂಜಿ ಪೊರ್ಲಾಯ್ನತೆ ಬಗೆ ಬಗೆತ ಪಕ್ಕಿಲು ಪ್ರಾಣಿಲು ಅತೆ ಇದೆನ್ ತೂನಗ ಅದೇ ಪಣಂದು ಪುರ ತನ್ನಾತೆಗೆ ಆಯ್ನೆಂದು ಬುದ್ಧಿವಂತ ಆಯ್ನ ವ್ಯಕ್ತಿ ಇದೇನ ಅರ್ಥ ಮಂತೊನ್ಬೆ ನೆತ್ತ ಪಿರವು ಇರಾ ಒಂಜಿ ವ್ಯಕ್ತಿ ಉಲ್ಲೇರನ್ ಅವೇ ಕೊಡೆ ಪಂಡತೆ ಲೂಯಿ ಪಾಸ್ಕಲ್ಸ್ ಒಂಜಿ ಸೈಂಟಿಸ್ಟ್ ಉಲ್ಲೇರು ಅವ್ರು ಪನ್ಪುನ್ನವೇ ನಿಕ್ಲು ವಿಜ್ಞಾನದ ಬಗ್ಗೆ ಚೂರು ಕಲ್ತಂಡ ನಿಕ್ಲು ನಾಸ್ತಿಕ ಆಪಾರ ಆಂಡ ಈರು ಡೀಪ್ ಆದ ಕಲ್ಪರಿಗೆ ಅಕ್ಲು ದೇವರೇನ್ ಮಾನುಡೆಗೆ ನೆತ್ತಪಿರವು ಬುದ್ಧಿಯತ್ತು ಐನ್ಸ್ಟೀನ್ನ ಪಂತೇರು ಬುದ್ಧಿಯತ್ತು ಶ್ರೇಷ್ಠವಾಯಿನ ಬುದ್ಧಿ ಉಂಡು ಈ ಜಗತ್ ತನ್ನತೆ ನಡಪುಂಡು ನಿನ್ನೆರೆ ಅದೇ ಇದು ಪುರಾಪುಂಡು ಭಾಗವತಂ ಕಪಿಲ ಭಗವಂತನೇ ಪಂಪೇರು ಮದ್ಭಯಾತ್ ಅದೇ ಪೂರ ಸೂರ್ಯ ಬರ್ಪುನೆ ಗಾಲಿ ಬೀಜುನೆ ಅದೇ ಪೂರಲ್ಲ ಸ್ಪಷ್ಟವಾದ ಪಂತೇರ ಭಾಗವತ ಅಂಚದ ಈ ಪಂಡ ನಮ್ಮ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಿಜಿಂಡ ದಾದಾಪುಜಿ ಪಂಡ ನಮ್ಮ ಬುದ್ಧಿ ಎಡ್ಡೆ ಉಪ್ಪುಜಿ ಅಕ್ಲೆ ಅಲೌಕಿಕ ಬುದ್ಧಿ ಶಕ್ತಿ ಉಪ್ಪುಜಿ ಅತುಲೆ ನಮ್ಮ ಜೀವನದ ಉದ್ಧಾರ ಯಾರೆ ನಮಕು ಬುದ್ಧಿ ಶಕ್ತಿ ಬೋಡು ಅಲೌಕಿಕ ಆಧ್ಯಾತ್ಮಿಕ ಬುದ್ಧಿ ಶಕ್ತಿ ಬೋಡು ಭಗವದ್ಗೀತೆಯಿಂದ ಪನ್ಪೇರ್ ನಮ್ಮ ಉದ್ಧಾರ ನಮ್ಮ ಮಂತೊನ್ನೆ ಅಲೌಕಿಕ ಬುದ್ಧಿ ಶಕ್ತಿ ಭಗವಂತ ಸೀದಾ ಪನ್ಪೇರ್ ಅಲೌಕಿಕ ಪಂಡ ಆಧ್ಯಾತ್ಮಿಕ ಜ್ಞಾನ ಅರ್ಥ ತುಲೆ ನಮ್ಮ ಏತನೆ ಪಂಡ ಇತ ಮೂಜಿನ ಅಧ್ಯಾಯ ನಮ್ಮ ತೂಣ ಭಗವದ್ಗೀತೆ ಭಗವಂತ ಪನ್ಪೇರು 42ನೇ ಶ್ಲೋಕಡ್ ಇಂದ್ರಿಯಾಣಿ ಪರಾಣ್ಯಾಹುರ್ ಇಂದ್ರಿಯೇಭ್ಯ ಪರಮಣ ಮನಸಸ್ತು ಪರ ಬುದ್ಧೇ ಯೋ ಬುದ್ಧೇ ಪರತಸ್ತು ಸಹ ಅರ್ಜುನ ಜಡವಸ್ತುರ್ದ ಇಂದ್ರಿಯ ಶ್ರೇಷ್ಠವಾಯಿನ ಇಂದ್ರಿಯರ್ದಲ ಶ್ರೇಷ್ಠವಾಯಿನ ಮನಸ್ಸರ್ದಲ ಶ್ರೇಷ್ಠವಾಯಿನ ಬುದ್ಧಿರ್ದಲ ಶ್ರೇಷ್ಠವಾಯಿನ ಆತ್ಮ ಭಾರಿ ಸ್ಪಷ್ಟ ಪನ್ಪೇರು ಈ ಶ್ಲೋಕ ಅಂಚ ನಮ್ಮ ಜಡವಸ್ತತ್ ಇಂದ್ರಿಯತ್ ಮನಸ್ಸತ್ ಬುದ್ಧಿಯತ್ ಆತ್ಮ ಆಂಡ ನಮ್ಮ ಉದ್ಧಾರ ಇಂಚ ಮಂತು ನೋಡು ಅದೇ ಅಂಚದ ಇಂದ್ರಿಯದಲ ಬಲಶಾಲಿ ಆಯ್ನವು ಮನಸ್ಸು ಅದೇ ಯಾಕೆ ಭಗವಂತ ಗೀತಾಡ್ ಪನ್ಪೇರು ಇಂದ್ರಿಯಾಣಿ ಪರಾಣ್ಯ ಒಂದು ಇಂದ್ರಿಯಾಣ ಮನಶ್ಚಾಸ್ಮಿ ತುಲೆ ಇಂದ್ರಿಯ ಪವರ್ಫುಲ್ ಇಂದ್ರಿಯ ಪಂಡ ಮನಸ್ಸು ಅದೇ ಮನಸ್ಸು ಪೂರಲ ಹಾಲ್ ಮನ್ಪುಂಡು ಮನಸ್ಸು ಹಾಲಾಂಡ ಪೂರ ಹಾಲಾಂಡ ಅವೇ ಅಂಚದ ಮನಸ್ಸು ಪವರ್ಫುಲ್ ಇಂದ್ರಿಯ ಮನ ಷಷ್ಟಾನಿ ಇಂದ್ರಿಯಾಣಿ ಎಂದು ಭಗವಂತ ಗೀತಾಡ್ ಸುಮಾರು ಜಾಗಡೆ ಪನ್ಪೇರು ಅವೇ ಅಂಚ ಮನಸ್ಸರ್ದಲ ಶ್ರೇಷ್ಠವಾಯಿನ ಹೋಗಿ ಬುದ್ಧಿ ಸ್ಟ್ರಾಂಗ್ ಆಂಡ ಮನಸ್ಸನ್ನ ಕಂಟ್ರೋಲ್ ಮನ್ಪುಂಡು ಅದೇ ಮನಸ್ಸು ಕಂಟ್ರೋಲ್ ಆಂಡ ಇಂದ್ರಿಯಲ ಕಂಟ್ರೋಲ್ ಆಪುಂಡು ಕಣ್ಣು ಕೆಬಿ ಮುಂಕು ಬಾಯಿ ಚರ್ಮ ಅದೇ ಪೂರ ಕಂಟ್ರೋಲ್ ಆಪುಂಡು ಅಂಚದ ಮನುಸ್ಮೃತಿ ಪನ್ಪೇರು ಅದೇ ಪಂಡ ದೇವರನ ಜ್ಞಾನ ಗೆತ್ತೋ ನೋಡಿ ಐದು ನಮ್ಮ ಪೂರಾ ಇಂದ್ರಿಯಲ ಕಂಟ್ರೋಲ್ ಆಪುಂಡು ಮನು ಪನ್ಪೇರು ಅಂಚದ ಆ ಬುದ್ಧಿರ್ದಲ ಶ್ರೇಷ್ಠವಾಯಿನ ಆತ್ಮ ನಮ್ಮನೆಕ್ಕ ಪೂರ ಪರ್ಯಾಯನಕ್ಲ ಅಂಚದ ಭಗವಂತ ಪನ್ಪೇರು ನಮ್ಮ ದಾದ ಮನ್ಪೋಡು ಏವಂ ಬುದ್ಧೆ ಪರಂ ಬುದ್ಧ್ವಾ ಸಂಸ್ತಭ್ಯಾತ್ಮನಂ ಆತ್ಮನಃ ಅರ್ಜುನ ಪಂಡ ಈ ಇಂದ್ರಿಯ ಜಡವಸ್ತು ಬುದ್ಧಿ ಮನಸ್ಸು ಪೂರ ಮೀರ್ನಾಯಿ ಇದೇನ್ ತೆರಿದಿ ದಾದ ಮನ್ಪೋಡು ನಿನ್ನ ಬುದ್ಧಿ ಶಕ್ತಿರ್ದು ಮನಸ್ಸನ್ನು ಉದ್ದೇಶಪೂರ್ವಕವಾದ ಅಲೌಕಿಕ ಬುದ್ಧಿ ಇರ್ತು ಸ್ವಲ್ಪ ಒಲ್ಲ ಪನ್ಪೇರೆ ಲೌಕಿಕ ಬುದ್ಧಿ ಪನ್ಪುಜರ್ ಅದೇ ಲೌಕಿಕ ಬುದ್ಧಿ ಪನ್ಪುಜರ್ ನಮ್ಮ ಬುದ್ಧಿ ಆಪ ಅಧ್ಯಾತ್ಮ ಆಪುಂಡು ಪಂಡ ಅವೇ ನಮ್ಮ ಆಧ್ಯಾತ್ಮಿಕ ವಿಚಾರಕ್ಕೆ ಇರ್ತು
ಭೌತಿಕ ವಿಚಾರಕ್ಕೆ ಎಂಡ ಬೊಕ್ಕ ನಮ್ಮ ಮಂಡೆಡ ಅವೆ ಬಿಸ್ನೆಸ್ ಮೈಂಡೇ ಬರ್ಪುಣೆ ಇಂಚ ಕಾಸು ಮನ್ಪುಣವೆ ಭೌತಿಕ ಬುದ್ಧಿ ಉಪ್ಪ ನಮ್ಮ ಅದೇ ಅಂಚ ನಮ್ಮ ಬುದ್ಧಿ ಆಧ್ಯಾತ್ಮಿಕ ಅವಡು ಆಧ್ಯಾತ್ಮಿಕ ಆಪುನ ಇಂಚ ಆಧ್ಯಾತ್ಮಿಕ ವಿಚಾರ ಕೇಂಡನೆ ನಮ್ಮ ಬುದ್ಧಿ ಆಧ್ಯಾತ್ಮಿಕ ಆಪುನ ಬೊಕ್ಕ ನಮ್ಮ ಪ್ರತಿಯೊಂಜನ ಆಧ್ಯಾತ್ಮಿಕ ದೃಷ್ಟಿಕೋನ ಹಿಡಿದು ತೂಪ ಇಜಿನ ಇಜ್ಜಿ ಅದೇ ಇಜಿ ನಮ್ಮ ಭೌತಿಕ ದೃಷ್ಟಿಕೋನ ಹಿಡಿದು ತೂಪ ಐತೆ ತೆಪ್ಪಿದ ಇದಕ್ಲು ತುಲೆ ಉವೆ ಡೀಲಿಂಗ್ ಅಕ್ಲು ನಮ್ಮ ಇದೆ ಒಂದು ಅಧ್ಯಾತ್ಮ ವ್ಯಕ್ತಿ ಆಯ್ ಲೌಕಿಕ ದೃಷ್ಟಿಕೋನ ತೂಪುಜೆ ಅದೇ ಒರಿಯನು ಒರಿಯಡ ಫ್ರೆಂಡ್ಶಿಪ್ ಆವಡು ಇಂಚಿನ ಆವಡು ಪಂಡ ಆಯ ಆಧ್ಯಾತ್ಮಿಕ ದೃಷ್ಟಿ ಆಮೇಕಲ್ನ ಪೂರ ಎಡ್ಡೆ ಆವಡತೆ ಶಾಸ್ತ್ರ ಪಂತ್ಯಾರು ಪಂಡ ಏರು ಅಧ್ಯಾತ್ಮದ ಪ್ರಗತಿ ಸಾಧಿಸದೇರ ಅಕ್ಲನ ಲಕ್ಷಣ ಇಂಚಿನ ಅಂದು ನಮ್ಮ ಈಶೋಪನಿಷತ್ತಡ್ಕೇನ್ ಬಾ ಭಾಗವತಡ್ಕೇನ್ ಬಾ ಭಗವದ್ಗೀತಡ್ಕೇನ್ ಬಾ ಇದನ್ನು ಪೂರ ಪಂಪಾರು ಅಂಚದ ಅಕ್ಲು ಭೌತಿಕ ನೆಟ್ಟೆ ಪಂಡ ಎಂಚ ಕಾಸು ಪುದರ್ ಆ ವಿಷಯ ಅಂಚ ಯೋಚನೆ ಮನ್ಪರು ಅಂಡ ಅಧ್ಯಾತ್ಮ ವ್ಯಕ್ತಿ ಆ ವಿಷಯ ತೂಪುಜೆ ಅದೇ ಮಾತೆರ್ನಲ್ಲ ಎಡ್ಡೆ ಆವಡು ಮಾತೆರ್ಲ ದೇವರನ್ನ ಕೈತಡೆ ಬರೋಡು ಅಂಚಾಣನೆ ಅಕ್ಲಿಗೆ ಜೀವನ ಸುಖ ತಿಪ್ಪುನ ಆ ದೃಷ್ಟಿಕೋನ ತೂದ್ ಆಯ್ ಮಾತೆರೆಗ್ಲ ಹೆಲ್ಪ್ ಮನ್ಪೆ ಅಂಜದ ನಮ್ಮ ಬುದ್ಧಿನ ಕೃಷ್ಣ ಪ್ರಜ್ಞೆಡು ಅಲೌಕಿಕ ಬುದ್ಧಿ ಇರ್ದು ಕೃಷ್ಣ ಪ್ರಜ್ಞೆಡು ದೃಢಪಡಿಸಾಡು ಪಂಡ ತುಲೆ ನಮ್ಮ ಲೌಕಿಕ ಇತ್ತೆ ತುಲೆ ಇತ್ತೆದ ಸ್ಕೂಲ್ ಕಾಲೇಜ್ ಈ ಭೌತಿಕ ವಿದ್ಯೆಗೆ ಎತ್ತೊಂದು ಅಕ್ಲಿಗೆ ಜೀವನ ಬರ್ಪುನ ಸಮಸ್ಯೆನು ಉಂಡತೆ ಫೇಸ್ ಮನ್ಪರ ಆಪುಜಿ ಅದೇ ಭೌತಿಕ ಏತ್ತು ವಿದ್ಯೆ ಕಲ್ಪಲೆ ಅದೇ ತುಲೆ ಮುರಣಿ ರೀಸೆಂಟ್ ಕಾಸರಗೋಡ್ಡ ಒಂಜಿ ಪುಣ್ಣು ಎಕ್ಸಾಮ್ ಇಡದನ್ನ ಸೀಟ್ ಇಂಚಿನ ದಾದ ಪ್ರಾಬ್ಲಮ್ ಆದ ಉಂಡತೆ ಸೂಸೈಡ್ ಮಂತ್ ಬಿಡಿ ಅದೇ ಇಲ್ಲ ಪ್ರಾಯದ PUC ಅದನ್ನ ಕಾರಣ ಇಂಚಿನ ಬಲ್ಲೆಗೆ ಅಜ್ಞಾನ ಅದೇ ಸೂಸೈಡ್ ಮಂತ್ ಇಡೀ ಜೀವನ ಹಾಲು ಮಂತ್ರು ಸೂಸೈಡ್ ಪನ್ಪುನ ಶಾಸ್ತ್ರದ ದೃಷ್ಟಿ ಹಿಡಿದು ಮಲ್ಲ ಪಾಪ ಅದೇ ಜೀವನನೇ ಪುಂಡು ಏರಿಗೆ ಲಾಸ್ ಅದೇ ಬೊಕ ಯಾನು ಕಾಲೇಜ್ ಉಡುಪುನಾಗ ಇಂಕ್ಲೆಗ್ ಪಂಡ ದುಂಬುದ ಕ್ಲಾಸ್ ಪಂಡ ಸೀನಿಯರ್ ನೆಟ್ಟು ಒಂಜಿ ಪೊಣ್ಣು ಅಂಚದು ಅಲ್ಲ ಬಾಯ್ ಫ್ರೆಂಡ್ ದಾದ ಪಂಡ ಬೇತೆ ಏರೇನ ಮದಿಮೆ ಪಂಡದು ಮದಿ ಅಂಚ ಅಲ್ಲಿ ಸೂಸೈಡ್ ಮಾಡ್ತಾರೆ ಅದೇ ಜೀವನ ಏರ್ನ ಹಾಲಾಯ್ನೆ ಅಲ್ಲ ಜೀವನ ಹಾಲಾಡ್ ಅದೇ ನಮ್ಮ ಬೊಕ್ಕೋರಿಯಾಗೋಸ್ಕರ ಅದೇ ನಮ್ಮ ಪಂಡ ಇಂಜಿ ಭೌತಿಕ ನೆಟ್ ನಮ್ಮ ಏತ್ ಅಜ್ಞಾನ ಪೋದು ಉಡುಪ ಅವೇ ಪಂಡ ಭೌತಿಕ ನಮ್ಮ ಏತುಂದು ಗೆತ್ತು ಅಂದ್ರೆ ನಮ್ಮ ಉದ್ಧಾರ ಪೂಜ ಆಕ್ಲಿ ಏತ್ತು ತುಲೆ ಮನ್ಪುನ ಇಂಚಿನಕ್ಲೆ ರೀಸೆಂಟ್ ನೆಕ್ ದುಂಬುಲ ಅಂಚೆನೆ ಒಂಜಿ ಈ ಮಾತೆರ್ಲ ತೂತರ್ ಕುಡ್ಲಾಡ ಮಹೇಶ್ ಬಸ್ ಅದೇ ಆಯ್ತಾ ಆನರ್ ಆರ್ಲ ಇಂಚ ಸಹಿತ ಸೂಸೈಡ್ ಮಂತ್ ತುಲೆ 200-300 ಅನ್ನ ಬಸ್ ಉಂಡಿ ಅದೇ ಕಾಸುಗದೆಲ್ಲ ಕಮ್ಮಿ ಉಂಡ ಅದೇ ಇಂಚಿನಾಗ್ಲಿ ಏತು ಬೊಕ್ಕ ಎಂಕೇರ ಮುರಣಿಯರ ಪಂಡೇರು ಕೆಲವು ವಿಷಯ ಪಂಡೇರು ಇಂಚಿನಾಗ್ಲಿ ಏತು ಕಾಸುದಕ್ಲು ಸೂಸೈಡ್ ಮನ್ಪೇರು ಬೊಕ್ಕ ಇಂಕ ನಮ್ಮ NMBTದ DC ಉಲ್ಲೇರು ಪ್ರಭು ನಮ್ಮ ಟೆಂಪಲ್ ಉಲ್ಲೇರು ಆರೊಂಜಿ ಸ್ಟೋರಿ ಪಂಡಿತ್ತೇರು ಪಂಡೆಯರು ಈ ವೇದಾಂತ ಗ್ರೂಪ್ ಉಂಡತೆ ವೇದಾಂತ ಕಂಪೆನಿ ಐತ ಓನರ್ ತುಲೆ ಆರು ಡಿವೋಟಿ ಭಕ್ತರು ಅಂಚದ ಆರ್ನ ಮಗೆ ಆಕ್ಸಿಡೆಂಟ್ ಡೆತ್ ಆಯ್ನೆ ಆಕ್ಸಿಡೆಂಟ್ ಅದು ಸಹಿತನೆ ಪಂಡ ಏತು ನಲ್ಪ ಪಂಡ ಸೈಪುನ ಪ್ರಾಯ ಆತುಜಿ ಆಂಡಲ ತುಲೆ ಆರ ದೇವೇರ್ನ ವಿಚಾರ ಕಲ್ತನೆ ಇರ್ದವರ ಇತ್ತೆಲ್ಲ ಅಲ್ಲಿ ಇಸ್ಕಾನಿಗೆ ಬರ್ಪೇರು ಪಂಡ ಆರ ಆ ದಿನತ್ತ ಬಗ್ಗೆ ಪನ್ಪೇರ ಆರ ಒಂಜಿ ಕಾನ್ವರ್ಸೇಷನ್ ಹೆಂಗೆ ಕಡಪಾದ ಇತ್ತು ರೈಟು ಅರ್ನ ಒಂಜಿ ಕೆಲವು ಪಾತ್ರ ಉಂಡು ಭಾರಿ ಎಡ್ಡೆ ಉಂಡು ಅಂಚದ ಪಂಡ ನಮ್ಮ ನಿಜವಾದ್ಲ ಅಧ್ಯಾತ್ಮ ಇತ್ತಂಡ ನಮ್ಮ ಇಂಚಿನ ಪರಿಸ್ಥಿತಿ ಇಡ್ಲ ನಮ್ಮ ಜೀವನ ವಿಚಲಿತ ಆಪುಜ ಹೊರಕ್ಕೆ ನಮ್ಮ ಜಟ್ಕ ಹಾಕ್ಲೆಕಾವು ಅಂಡಲ್ಲ ನಮ್ಮ ಅರ್ಥ ಮಂತೊನ್ ಬಾ ಸಿಚುವೇಶನ್ ನಮಕ್ ಅರ್ಥ ಮಂತೊನೆರ ಪಂಡ ಎಂಚ ಪಂಡ ಅಧ್ಯಾತ್ಮ ನಮ್ಮ ಉಲೈ ಪ್ರವೇಶ ಮನ್ಪೋಡು ಅದೇ ಐಕ್ ನಮ್ಮ ಮನಸ್ಕೊರ್ದು ಕೇನೋಡು ದೇವರ್ನ ಬಗ್ಗೆ ನಮ್ಮ ಶ್ರದ್ಧೆ ಬೋಡು ಅದೇ ಅಂಚಾಣನೆ ದೇವರ್ನ ವಿಚಾರ ನಮಕ್ ಅರ್ಥ ಆಪುಂಡು ಇಜಿನ ಅರ್ಥ ಆಪುಜಿ ಮನಸ್ಕೊರ್ಜಿನ ಅರ್ಥ ಆಪುಜಿ ಅದೇ ಮುಲ್ಪ ಕ್ಲಾಸ್ ಅನಾಗ ಎಂಚಿನ ಅಜ್ಜಿ ಕತೆ ಪನೊಂದುಲ್ಲೇರ್ ಪಂಡದ ನಮ್ಮ ಕೇಂಡ ನಮ್ಮ ಉಲೈ ಪೋಪುಜ ಅದೇ ಒಂಜಿ ಬಾಲೆನೆ ಒಂಜಿ ಬಾಲೆಗ್ಲ ಒಂಜಿ ಭಗವದ್ಗೀತೆ ಭಾಗವತಂ ತೆರಿಯೋಡು ಪಣದ ಮನಸ್ಕೊರ್ದು ಕೇಂಡ ಐಕ ಭಗವದ್ಗೀತೆ ಅರ್ಥ ಆಪುಂಡು ಅದೇ ಕೆಲವರಿಗೂ ಬೇಗ ಅರ್ಥ ಆವು ಕೆಲವರಿಗೂ ಅಂತ ಟೈಮ್ ಗೆತ್ತವನು ಅದೇ ಅರ್ಥ ಆಪುಂಡು
ಏರು ಕಲ್ಪೋಡು ತೆರಿಯೋಡು ಪಂಡದು ಉಲ್ಲೇರು ಅಕ್ಲು ಖಂಡಿತವಾದ್ಲ ಉದ್ಧಾರ ಆಪೇರು ದೇವರು ಪನ್ಪೇರು ಖಂಡಿತ ಅಕ್ಲಿಗೆ ಜೀವನಾಡಿ ಯಶಸ್ಸು ತಿಕ್ಕೊಂಡೆ ಅಂಚದು ಮುಲ್ಪ ತುಲೆ ದೇವರು ಪನ್ಪೇರು ನಮ್ಮ ಆಧ್ಯಾತ್ಮಿಕ ಜ್ಞಾನ ಗೆತೊನ್ನೆಡ್ದು ನಮಕ್ಕೊಂಜಿ ಸ್ಟ್ರೆಂತ್ ತಿಕ್ಕೊಂಡು ದಾದ ಪಂಡವು ಮುಲ್ಪ ಪನ್ಪೇರು ಸ್ಪಿರಿಚುವಲ್ ಸ್ಟ್ರೆಂತ್ ಆಧ್ಯಾತ್ಮಿಕ ಶಕ್ತಿ ಅದೇ ಭೌತಿಕ ಶಕ್ತಿ ಹಿಡ್ದು ಈ ಜಗತ್ತು ನಮ್ಮ ಮೀಂದೆ ರಾಪುಜಿ ಅದೇ ಪ್ರಭುಪಾದಡ ಒಂಜಿ ಶಿಷ್ಯ ಬತ್ ಒಂಜಿ ಜನ ಬತ್ ಪನ್ಪೇರು ಪ್ರಭುಪಾದ್ ಒಂದು ಸ್ಪಿರಿಚುವಲ್ ಲೈಫ್ ಇಸ್ ಅ ವೆರಿ ಡಿಫಿಕಲ್ಟ್ ಅದೇ ಆಧ್ಯಾತ್ಮಿಕ ಜೀವನ ಭಾರಿ ಕಷ್ಟ ಉಂಡಿ ಆತು ಸುಲಭ ಇಜ್ಜಿ ಪ್ರಭುಪಾದ್ ಪನ್ಪೇರು ಸ್ಪಿರಿಚುವಲ್ ಲೈಫ್ ಇಸ್ ಡಿಫಿಕಲ್ಟ್ ಬಟ್ ಮೆಟೀರಿಯಲ್ ಲೈಫ್ ಇಸ್ ಇಂಪಾಸಿಬಲ್ ಭೌತಿಕ ಜೀವನ ಸಾಧ್ಯನೇ ಇಜ್ಜಿಗೆ ಸಾಧ್ಯನೇ ಇಜ್ಜಿ ಅಂಚದ ಎಂಚಿಂಜಿನ ಆಪುಂತುಲ್ಲೆ ಭೌತಿಕ ಜೀವನ ನಾವು ಈತ ನಮ್ಮ ತುಪ್ಪ ಸೋಷಿಯಲ್ ಮೀಡಿಯಾ ತುಪ್ಪ ಅದು ಎಂಚಿನ ಮರ್ಡರ್ ಅಯ್ಯೋ ಒಂಜಿಂಜ ಘಟನೆ ತೂಂಡ ಅದೇ ಮುರಣಿ ಒಂಜೇರ ಪಂಡೇರಿ ರೀಸೆಂಟ್ ಒಂಜಿ ಉಡುಗೆ ಆಯ್ಗ ಗೇಮು ಗೊಬ್ಬರ ನಾ ಚಿಕ್ಕ ಪೇರ ಬತ್ತಿತ್ತೇರ ಪಂಡ ಇಂಚ ವಿಷಯ ಗೊತ್ತಾಪನು ಅಂಚದ ಗೇಮು ಗೊಬ್ಬರ ಅಂದು ಮೊಬೈಲ್ ಒಯ್ತೆತ್ತು ಅವನಿಗೆ ಅಂಚದು ಎತ್ತು ಇಲ್ಲದಕ್ಲೆ ಪೂರ ಬೀಸತಿ ಬಾಡ್ನೆ ಅದೇ ಕೆಲವರಿಗೆ ಗೊತ್ತು ಈ ವಿಚಾರ ಅಂಚದು ಪೂರ ಅದೇ ಪಂಡ ಏತ್ತು ನೆಟ್ ಇಂದು ಆಪೇರು ಅದೇ ಪೂರ ಪಂಡ ಜೋಕುಲ್ಲ ಏತ್ತು ಇಂದು ಆಪೇರು ತುಲೆ ಕಾಮ ಕ್ರೋಧ ಗೀತ್ತು ವಶ ಆಪೇರು ದಾಯ ಪಂಡ ಅಕ್ಲೆಗೆ ಶಿಕ್ಷಣನೇ ಇಜ್ಜಿ ಅದೇ ಈ ಶಿಕ್ಷಣ ಇಜ್ಜಿನ ಉಂಡತೆ ನಮ್ಮ ಪತ ನಮ್ಮ ಕಾಮ ಕ್ರೋಧ ಪನ್ಪುನ ಉಂಡತೆ ಮಲ್ಲ ಶತ್ರು ನೆಕ್ ವಶ ಏನಕ್ಲ ಅಕ್ಲು ಗುಂಡಿ ತೋಡುವೇರು ಬ್ರಹ್ಮಾಜಿ ಪನ್ಪೇರು ಮಹಾಭಾರತಡು ಮೃತ್ಯು ದೇವತೆ ನಿಕ್ ಅಧಾರ್ಮಿಕ ದಾಲ ಕೆಲಸ ಇಜ್ಜಿ ಮೃತ್ಯು ದೇವತೆ ಅಕ್ಲ ನೆಕ್ ಅಕ್ಲೆಗು ಸಾದಿ ಗುಂಡಿ ತೋಡುವೇರು ಪಂಡ ಈ ಕಾಮ ಕ್ರೋಧಗ ವಶ ಹಣ ಉಂಡತೆ ನಮ್ಮ ವಿನಾಶ ಖಂಡಿತ ಅಂಚದ ಐದು ನಮ್ಮ ಪಿದೈ ಬರೋಡು ಐಕ್ಕೋಸ್ಕರ ದೇವರ ಮುಲ್ಪ ಪನ್ಪುನೆ ಅಂಚದ ಅರ್ಜುನ ಪಂಡ ಈ ಆಧ್ಯಾತ್ಮಿಕ ಬುದ್ಧಿವಂತಿಕೆ ಇರ್ತು ಪಂಡ ಈ ಜಡವಸ್ತು ಮನಸ್ಸು ಬುದ್ಧಿ ಇದನ್ ಪೂರ ಮೀರ್ನ ಆತ್ಮ ಪಂಡ ತೆರಿದು ನಿನ್ನ ಮನಸ್ಸು ನೀ ದಾದ ಅನ್ಪಡು ಉದ್ದೇಶಪೂರ್ವಕವಾದ ಅಲೌಕಿಕ ಬುದ್ಧಿ ಇರ್ತು ಪಂಡ ಆಧ್ಯಾತ್ಮಿಕ ಬುದ್ಧಿ ಹಿಡ್ದು ಈ ದೃಢ ಅನ್ಪೋಡು ಇಂಚ ಆಧ್ಯಾತ್ಮಿಕ ಶಕ್ತಿ ತಿಕ್ಕೊಂಡತೆ ನಮ್ಮ ದೇವರನ ಬಗ್ಗೆ ಕಲ್ತಂಡ ತೆರಿಂಡ ಏಕಾದಶಿ ವ್ರತ ಪತ್ತನ ಮನಸ್ಸು ಎತ್ತು ಗಟ್ಟಿ ಆಪು ನಮ್ಕೊಂದು ಸ್ಟ್ರೆಂತ್ ತಿಕ್ಕೊಂಡದೆ ಅದೇ ಕೊಡೆ ಮಾತಾಜಿ ಪಂಡ್ಯಾರ ಅದೇ ಇಂಕಿ ತಂಚಾತನ್ ಪ್ರಭು ಪೂರ್ಣಿಮಾ ಮಾತಾಜಿ ಪನ್ನತೆ ಎಂಚಾಂಡಲ್ಲ ಲೈಫ್ ಲೀಡ್ ಮನ್ಪೋಲಿ ದೇವರೇ ಅನ್ನೊಟ್ಟಿಗೆ ಉಲ್ಲಾರ ಅದೇ ಅದೇ ನಮ್ಮ ಪಂಡ ನಮಕ್ ದೇವರ ಸಪೋರ್ಟ್ ಆದುಲ್ಲೇರು ಪನ್ಪುನ ನಮಕ್ ದೃಢವಾಯಿನ ನಂಬಿಕೆ ಬರ್ಪುಂಡು ಅದೇ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಒಂದು ಐಕ್ಯ ಪನ್ಪನ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಇತ್ತನಕ್ಲು ಓಲ್ಲ ಬದುಕುವೇರು ಎಂಚೆಲ್ಲ ಬದುಕುವೇರು ಲೈಫ್ ಲೀಡ್ ಮನ್ಪೇರು ಪಂಡ ಅಕ್ಲೆ ಗೋಲ್ ಕ್ಲಿಯರ್ ಅದೇ ಈ ಶರೀರ ಒಂತ ಟೈಮ್ ಉಪ್ಪುನ ಅದೇ ಆತನೇಟ ಈತ ಏರೆಗ್ಲ ಈ ವಿಚಾರ ಗೊತ್ತಾಣ ಈತ ಕೃಷ್ಣ ಪನ್ಪೇರು ಇರ್ ಬುದ್ಧಿವಂತರು ಉಳ್ಳೇರು ತುಲೆ ಅಕ್ಲು ಇಂದ್ರಿಯ ತೃಪ್ತಿದ ಪಿರ ಬಲಿ ಪೂಜೆರಿಗೆ ಅದೇ ಇಂದ್ರಿಯಡ್ ಮಸ್ತ್ ಬಯಕೆ ಬರು ದಯಪಂಡವು ಪಂಡ ಪೂರ್ವ ಸಂಸ್ಕಾರ ನಮ್ಮ ದುಂಬುದ ಜನ್ಮದ ಉಂಡತೆ ಸಂಸ್ಕಾರ ಉಂಟು ಅದೇ ಭೋಗದ ಇಚ್ಛೆ ಉಂಡು ಅವು ಪೂರ ಬರು ಅಂಡ ತುಲೆ ಏತ್ ಪೂರ್ಲು ಪನ್ಪೇರು ಭಗವಂತ ಪನ್ಪುನೆ ಭಗವದ್ಗೀತಡ 5ನೇ ಅಧ್ಯಾಯದ ಪಣಿ 3ನೇ ಅಧ್ಯಾಯ 5ನೇ ಅಧ್ಯಾಯ ಆಲ್ಮೋಸ್ಟ್ ಅದೇ ಅವು ಒಂಜಿ ವಿಷಯನ ಬೇತೆ ಬೇತೆ ಆಂಗಲ್ ಡೌನ್ ನಮಕ್ ಕಲ್ಪಾದು ಕೊರ್ಕೊಂಡು ಅಂಚದ ಭಗವಂತ ಪನ್ಪೇರು ಈ ವಿಷಯೇಂದ್ರಿಯದ ಸಂಪರ್ಕ ದುಃಖನ ಉಂಡು ಮನ್ಪುನೆ ಇರ್ದಾವರ ಅದೇ ಇಂದ್ರಿಯ ತೃಪ್ತಿ ಅದೇ ಏಹಿ ಸಂಸ್ಪರ್ಶಜಾ ಭೋಗ ಸಂಸ್ಪರ್ಶಜ ಭೋಗ ಪಂಡ ಅವ ಇಂದ್ರಿಯ ತೃಪ್ತಿದ ಇಚ್ಛೆ ದುಃಖ ಯೋನಯ ಏವತೆ ಅವು ನಮಕ್ ದಾದ ಕನತ್ ಕೊರ್ಪುನ ಪಂಡ ದುಃಖನೇ ನಮಕ್ ಫಸ್ಟ್ ಗೊರ ಮಜಾ ತೋಜು ಅದೇ ಇಂಚಿನ ಮಂತಲಿದ ಪಾರ್ಟಿಗೆ ಪೋಪುನ ಕೆಲವರ ಬಾರಿಗೆ ಪೋಪೇರು ಅತೆ ಸಿಗರೇಟ್ ಒಯ್ಪೇರು ಅತೆ ಪೂರ ಮನ್ಪೇರು ಫಸ್ಟ್ಗ ಒಂಜಿ ಮಜಾ ತೋಜು ಬೊಕ್ಕ ಅಕ್ಲೆಗೆ ಐಟು ದುಃಖನೇ ಅಕ್ಲೆಗೆ ನಿಜವಾಯಿನ ಸುಖ ಇಜ್ಜೆ ಇಟ್ಟು ಪಂಡ ಇಟ್ಟು ತಿಕ್ಕುನ ಸುಖಕ್ಲ ಏತ್ ಪನ್ಪೇರು ಪಂಡ ಆದ್ಯಂತವಂತ ಕೌಂತೆಯ ನೈಕ ಆದಿ ಬೊಕ್ಕ ಅಂತ್ಯ ಉಂಡಿಗೆ ಅಂಡ್ ಆಧ್ಯಾತ್ಮಿಕ ಸುಖ ಅಂಚತ್ ತುಲೆ ಅವು ಜಾಸ್ತಿ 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 ಯಾವೊಂದೇ ಪೋಪು ನಮಗ್ ತುಲೆ ಅಪ್ಪ ಅಧ್ಯಾತ್ಮದ ನಮಗೆ ಇಂಟ್ರೆಸ್ಟ್ ಬರ್ಪುಂಡು ನಮಕ್ಕುಂಡತೆ
ಈತ ಆನಂದ ತಿಕ್ಕರೆ ಸ್ಟಾರ್ಟಪ್ ಪುಣ್ಪಣ್ಣ ಇಂಕ ನನ್ಲ ತೆರಿಯೋ ನೋಡು ಪಂಡ ನಮಕ್ ಬೇಜಾರು ಪನ್ಪುಣ ಪೋದು ಬಿಡ್ಪುಣ್ ನಮ್ಮ ವಿಚಾರ ಇತ್ತುಲೆ ಭೌತಿಕ ಇತ್ತನ ನಮಕ್ ಕೆಲವು ಜೀವನ ಇಂಚಿನಲ್ಲ ಪ್ರಾಬ್ಲಮ್ ಅಣ್ಣ ಮಸ್ತ್ ಬೇಜಾರಾಪು ಮಸ್ತ್ ಐನೆ ಎನ್ನು ದಾಕ್ಲೆ ಕೊರಗದು ಬಿಡ್ಪೇರು ಅಧ್ಯಾತ್ಮಡ್ ಅಂಚಾತ್ ಅಧ್ಯಾತ್ಮಡ್ ಬತ್ತನಕ್ಲು ಬೇಜಾರ್ ಮನ್ಪುಜಾರು ಅದೇ ಇಂಚಿನ ಬತ್ತಲ್ನ ಅಕ್ಲು ದುಂಬು ಬರ್ಪೇರು ದಯಪಂಡ ಶಾಸ್ತ್ರ ಐನ್ ಬಾರಿ ಪೊರ್ಲು ನಮ್ಮ ಕಲ್ಪಂಡು ಇಜಿನ ಅಕ್ಲ ಎತ್ತು ಜೀವನನೇ ವ್ಯರ್ಥ ಆಪುಂಡು ಅಂಜತುಲೆ ಈ ಭೌತಿಕ ಸುಖಕ್ಕೆ ಆದಿ ಬೊಕ್ಕ ಅಂತ್ಯ ಉಂಡು ವರಕ್ಕೆ ಖುಷಿ ಆವು ಬೊಕ್ಕ ದುಃಖನೇ ಅಣ್ಣ ಭಗವಂತ ಪನ್ಪೇರು ವಿವೇಕಿ ಆಯ್ನಾಯೇ ಐಟು ಆನಂದ ನಾಡು ಜಗೆ ನತೇಶು ರಮತೆ ಬುಧ ಅಂಚದ ಪಂಡ ಐಟ್ ಆನಂದ ನಾಡು ಜಯ ದಾದವನ್ ಪೇ ಪಂಡ ಈ ಜಗತ್ತರ್ ತುಲೆ ಭಗವಂತ ಪನ್ಪೇರು ಏರು ಸುಖಿಯಾದುಪ್ಪುನಕ್ಲು ವಾ ವ್ಯಕ್ತಿ ಈ ಜಗತ್ತಡ್ ಸುಖಿಯಾದುಪ್ಪೇರು ತುಲೆ ಕಾಮ ಕ್ರೋಧಗ ಆವೇಗನ ಏರು ಟಾಲರೇಟ್ ಮನ್ಪೇರಿಗೆ ತುಲೆ ನಮ್ಮ ಇತೆ ನಮ್ಮ ಪ್ರಚೋದನೆ ಉಪ್ಪು ನಮ್ಮ ಕೋಪ ಅದೇ ಕಾಮ ಉಪ್ಪುರ ಲಕ್ಕದು ಬರು ಅಂಡ ಮಹಾಭಾರತಲ ಪನ್ಪುಂಡು ಇದೇನು ಏರು ಕಂಟ್ರೋಲ್ ಅದೇ ಕುದುರೆದ ಬಲ್ಲು ಪತ್ತೊಂದು ಕುದುರೆನು ಕಂಟ್ರೋಲ್ ಮನ್ಪುನಾಯೆ ಕಂಟ್ರೋಲರ್ ಪನೆರಾಪುಣ ಇಜ್ಜ ಗೊತ್ತು ಜಾಂಡ ನುರ್ಕುದು ಬರ್ಪುನ ಕಾಮ ಕ್ರೋಧದ ಆವೇಗನ ತಡೆಯುನಾಯನೆ ನಿಜವಾಯಿನ ಕಂಟ್ರೋಲರ್ಗೆ ಮಹಾಭಾರತ ಬಾರಿ ಪೊರ್ಲು ಈ ವಿಚಾರ ಪನ್ಪೇರು ಅಂಚತುಲೆ ಎತ್ತು ಪೊರ್ಲುದ ಪಾತ್ರ ದೇವೇರ್ ಪನ್ಪೇರು ಮುಲ್ಪ ಅರ್ಜುನಗ ಪಂಡ ಈ ಜಗತ್ತಡ್ ಎಡ್ಡೆ ಸ್ಥಿತಿ ಏರು ಉಪ್ಪೇರು ಶಕ್ನೋತಿ ಹೈವಯ ಶೋಡುಂ ಪ್ರಾಕ್ಷರೀರ್ ವಿಮೋಕ್ಷಣಾತ್ ಕಾಮ ಕ್ರೋಧೋದ್ಭವಂ ವೇಗಂ ಸಯುಕ್ತ ಸುಖೀ ನರಹ ಈ ದೇಹನ ಬುಡುಪುನೇಕ ದುಂಬೆ ಅದೇ ಈ ದೇಹನ ಬುಡುಪುನೇಕ ದುಂಬು ಇಂದ್ರಿಯದ ಬಯಕೆನು ಸಹಿಸೋನು ಇಂದ್ರಿಯ ಮಸ್ತ್ ಇಚ್ಛೆ ಮನ್ಪುಂಡು ಡಿಸೈರ್ ಮನ್ಪುಣತೆ ಅವು ಒಂದು ಪೂರ ಕಣ್ಣೊಂಜಿ ಇಚ್ಛೆ ಮನ್ಪುಂಡು ಕೆಬಿ ಒಂಜಿ ಇಚ್ಛೆ ಮನ್ಪುಂಡು ಬಾಯಿ ಒಂಜಿ ಇಚ್ಛೆ ಮನ್ಪುಂಡು ಚರ್ಮ ಒಂಜಿ ಇಚ್ಛೆ ಮನ್ಪುಂಡು ಅದೇ ಒಂಜೊಂಜಿ ಇಂದ್ರಿಯ ಒಂಜೊಂಜಿ ಇಚ್ಛೆ ಮನ್ಪುಂಡು ಆ ಬಯಕೆನ್ ಇರು ಸಹಿಸೋನ್ ಬೇರು ಕಾಮ ಕ್ರೋಧದ ಆವೇಗ ನುರ್ಕುದು ಬರ್ಪುನ ಕಾಮ ಕ್ರೋಧ ಮತ್ತೆ ಪಂಡ ಅವು ಅಂಚೆನೆ ಕಂಟ್ರೋಲ್ ಆಪುಜಿ ತುಲೆ ಇತ್ತೆ ಈ ಆತ್ಮ ನಿಯಂತ್ರಣ ಪನ್ಪುನ ಉಪ್ಪುನೆ ಮನುಷ್ಯಗ ಮಾತ್ರ ಬೇತವು ಪ್ರಾಣಿಗಳ ಇಜ್ಜಿ ಐಕೊಂಜಿತ್ತೆ ಇಚ್ಛೆ ಬತ್ತಂಡ ಅವು ನುರ್ಕುದು ಆ ಕೆಲಸ ಮಂತಾಪುಣ್ ಅದೇ ಇತ್ತೆ ಉದಾಹರಣೆಗೆ ಒಂಜಿ ಎಲಿ ಪೋನುಂಡು ಎನ್ನಲೆ ಅದೇ ಪುಚ್ಚ ಐನ್ ತೂದು ಓ ಇನಿ ಏಕಾದಶಿ ಅದೇ ಇನಿ ಎಂಕ್ ಉಪವಾಸ ಐಕ್ ಯೋಚನೆ ಮನ್ಪುನ ಅಂದು ಇಜ್ಜಿ ಅವು ಎಲಿ ತೂಂಡ ಪತ್ತು ತಿನ್ಪುನೆ ಪೋದು ಐಕು ಕಂಟ್ರೋಲ್ ಮನ್ಪುನಲ್ಲ ಎಂದು ಇಜ್ಜಿ ಅಣ್ಣ ಮನುಷ್ಯಗ ಅಂಚತ್ತಿಗೆ ಮನುಷ್ಯಡ ಶಾಸ್ತ್ರ ಪನ್ಪುಣ ಆತ್ಮ ನಿಯಂತ್ರಣ ಪಂಡ ಒಂಜಿನ ತಡೆಯುನ್ನ ಶಕ್ತಿ ಮನುಷ್ಯಗುಂಡು ದೇವರು ಕೊಡ್ತಾರೆ ಅವು ಮನುಷ್ಯಡ ಮಾತ್ರ ದೀತಾರೆ ಬೇತು ಹೂವು ಪ್ರಾಣಿಗೆ ಅಂಚೆ ಇಚ್ಚಿ ಅದೇ ಐಕಿ ಇಚ್ಚಾಂಡ ಅವು ಬತ್ತಂದು ನುರ್ಕುದ ಅವು ಮಂತಾಪುನ್ ಐಟ ಅಂಚಿನ ಒಂದು ಇಜ್ಜಿ ಅಂಡ ವಾ ಮನುಷ್ಯಗೆ ಈ ಕಾಮ ಕ್ರೋಧದ ಆವೇಗನ ತಡೆಯೊನ್ಬೇಕೆ ತುಲೆ ನಮ್ಮ ಟಾಲರೇಟ್ ಮನ್ಪು ಏಡಲ್ ಇಜ್ಜಿ ಮಾತೆಡ್ಲ ಉಪ್ಪುಂಡು ಕಾಮ ಕ್ರೋಧದ ಆವೇಗ ಇಂದ್ರಿಯ ತೃಪ್ತಿದ ಬಯಕೆ ಉಪ್ಪುಂಡು ಅಂಡ್ ಏರ ತಡೆಯೋನ್ ಬೇರು ಶಕ್ತಿ ಆಪೇರು ಅದೇ ಜ್ಞಾನದ ಮೂಲಕ ತೆರಿಯೋನ್ ಬೇರೋ ಪಂಡ ಇತ್ತೆ ಇಂಕ ಆಪುಣ ಅಂಡ ಇದೇನು ಯಾನ್ ಅನುಭವಿಸಲ್ಲ ನೆಟ್ಟು ಸುಖ ಇಜ್ಜಿ ದಯಪಣಂದು ಸುಖ ತಂಚೆನೆ ತೋಜುಂಡು ಅದೇ ಈ ಸುಖಕ್ಲ ಒಂಜಿ 2 ಸೆಕೆಂಡ್ದ ಸುಖಕ್ಕೆ ಯಾನ್ ಎತ್ತೋ ಟೈಮ್ ದುಃಖ ಅನುಭವಿಸೋಡಾಪುಂಡು ಅದೇ ಅಂಚದು ನತ್ತೇಶು ರಮತೆ ಬುಧ ಬುದ್ಧಿವಂತ ಆಯ್ನೆ ಐಟ ಆನಂದ ನಾಡುನ್ನೆ ಇಜ್ಜೆಗೆ ಅಂಡ ಏರಿದನ್ ತಡೆಯೋನ್ ಬೇರು ಅಕ್ಲಿ ಈ ಲೋಕಡ್ ಎಡ್ಡೆ ಸ್ಥಿತಿ ಟುಪ್ಪರಿಗೆ ಸಯುಕ್ತ ಸುಖೀ ನರಹ ಆ ವ್ಯಕ್ತಿ ಈ ಜಗತ್ತು ಸುಖವಾದ ಉಪ್ಪನಿಗೆ ತುಲೆ ಇಂದ್ರಿಯ ನಿಗ್ರಹ ಅದೇ ಶಾಸ್ತ್ರ ಬರ್ಪುಂಡು ಇಂದ್ರಿಯ ನಿಗ್ರಹ ಮನ್ಪೊಡು ಇಂದ್ರಿಯಲೆ ಏರ್ ಕಂಟ್ರೋಲ್ ಮನ್ಪೇರು ಅದೇ ಇಂದ್ರಿಯ ನಮ್ಮ ಕಂಟ್ರೋಲ್ ಬೋಡು ಅದೇ ಪೂರಲ್ಲ ಅಂಚಿನಕ್ಲ ಈ ಜಗತ್ತಡು ಎಡ್ಡೆ ಸ್ಥಿತಿ ಟುಪ್ಪೇರು ಅಂಚದ ನಮ್ಮ ತುಲೆ ಮುಲ್ಪೈತೆ ನಮ್ಮ ತೂಂದಿತ್ತ ದಾಯಪಂಡ ನಮ್ಮ ಬದ್ಧ ಸ್ಥಿತಿ ನಮಕ್ ಅರ್ಥ ಆಪುಜಿ ನಮ್ಮ ಮಾತೆಲ್ಲ ಕಟ್ಟುಗೂರ್ದ ಅದೇ ನಾರದೇರು ಬಾರಿ ಸ್ಪಷ್ಟವಾದ ಪನ್ಪೇರು ನೀ ಚಾಪ್ಟರ್ ಓಪನ್ ಮಂತನೇ ಈಕೋಸ್ಕರ ಪೂರ ಪನೊಂದು ಪೊಪ್ಪೇರು ಎಂಜೈಟಿ ಬುಡ್ಲ ಅಂತ ಪನ್ಪೇರು ಅದೇ ಅಜ್ಞಾನನೆ ಒಂದು ತುಲೆ ಎತ್ತು ವಿಚಾರ ಪನೊಂದು ಪೊಪ್ಪೇರು ಈ ಅಧ್ಯಯಡು ನಾರದೇರು ಸುಮಾರು ಎಕ್ಸಾಂಪಲ್ ಕೊರ್ಪೇರು
ಅದೇ ನಮ್ಮ ಎಂಚ ತಿಕ್ಕದು ಬೂರ್ದ ಅಂಚದು ಐಟು ತುಲೆ ಪಂಡ ನಮ್ಮ ಈ ಗುಣಟ್ಟು ಕಾಲ ಕರ್ಮ ಗುಣ ಮೂಜೆತ ಅಂಡಡುಲ್ಲಗೆ ಮಾತೆರ್ಲ ಯುಧಿಷ್ಠಿರ ಪನ್ಪೇರ್ ಕಾಲ ಕರ್ಮ ಗುಣ ಆಧೀನ ಅದೇ ಸ್ಪಷ್ಟ ಸುಲಭ ಉಂಡು ಶ್ಲೋಕಡೆ ಅರ್ಥ ಮಂತನು ದೇಹೋಯಂ ಪಂಚಭೌತಿಕಂ ಅಂಚದು ಪಂಚಭೌತಿಕ ಅದೇ ಮಾತೆಲ್ಲ ಈ ಮೂಜೆಕ್ ಕಟ್ಟುಬೂರ್ದ ಮಾತೆಲ್ಲ ಪ್ರತಿಯೊರಿಯಲ್ಲ ಕಾಲ ಅದೇ ಕಾಲದಂಡ ಟೈಮ್ ಅದೇ ಶರೀ ಪಂಡ ಆತ್ಮದ ನೆಟ್ಟು ಟೈಮ್ ಇಜ್ಜಿ ಕರ್ಮ ಇಜ್ಜಿ ಅದೇ ಓಲ ಬರ್ಪೂಜಿ ಗುಣ ಕೆಲಸ ಮನ್ಪೂಜಿ ಅಂಡ ಶರೀರದ ಸ್ತರಟ್ಟು ಕಾಲ ಕರ್ಮ ಅಂದು ಪೂರ ಕೆಲಸ ಮನ್ಪು ಅದೇ ನಮ್ಮ ದೇಹ ಕಾಲದ ಕಂಟ್ರೋಲ್ ಅದೇ ಗುಣದ ಕಂಟ್ರೋಲ್ ಕರ್ಮದ ಕಂಟ್ರೋಲ್ ಉಂಟು ನಮ್ಮ ಕಂಟ್ರೋಲ್ ಇಜ್ಜಿ ನಮ್ಮ ಅಂಚೆನ್ವ ನಮ್ಮ ಕಂಟ್ರೋಲರ್ ನಮ್ಮ ಏರ್ಲ ಕಂಟ್ರೋಲರ್ ಹತ್ತು ಅದೇ ನಮ್ಮನ್ನು ಕಂಟ್ರೋಲ್ ಮನ್ಪುನಾರ ಏರ್ ನಿಜವಾದ್ಲ ಭಗವಂತ ಪನ್ಪೇರು ಮುಲ್ಪ ನಾರದೇರ್ ಪನ್ಪೇರು ತುಲೆ ದಾದ ಪಂಡ್ಯರು ನಮ್ಮನ್ನು ಕಂಟ್ರೋಲ್ ಮನ್ಪುನೆ ತುಲೆ ಒಯ್ಕ್ಲ ನಮ್ಮ ಬೇಜಾರು ಮನ್ಪರೆ ಅಲ್ಲಿಗೆ ಜೀವನಡಿ ಇಂಚಿನ ನಾರದೇರು ಯುಧಿಷ್ಠಿರಾಗ ಪನ್ಪುನೆ ಅದೇ ಯುಧಿಷ್ಠಿರ ಮಲ್ಲ ಭಕ್ತೇರು ಅಂಡ್ ಆರ್ನ ಮುಖಾಂತರ ನಮಕ್ ಪನ್ಪುನೆ ಡು ನಾಟ್ ಲ್ಯಾಮೆಂಟ್ ಫಾರ್ ಎನಿ ಒನ್ ಅದೇ ಈ ಧೃತರಾಷ್ಟ್ರ ಪೋಯರು ಗಾಂಧಾರಿ ಪೋಯರು ನಿನ್ನ ದೊಡಪ್ಪ ಪೋಯರು ಅಂಚ ಆ ವಿಷಯಡಿ ಬೇಜಾರು ಮನ್ಪೋಡ್ಚಿ ಫಾರ್ ಎವ್ರಿ ಒನ್ ಈಸ್ ಅಂಡರ್ ದ ಕಂಟ್ರೋಲ್ ಆಫ್ ಸುಪ್ರೀಂ ಲಾರ್ಡ್ ನಮ್ಮ ಮಾತೆಲ್ಲ ದೇವರನ್ನ ಅಧೀರ ಅವೇ ಇದೇ ನಮ್ಮ ಅರ್ಥವಂತು ಅಂಚ ದೇರ್ ಫಾರ್ ಆಲ್ ಲಿವಿಂಗ್ ಬೀಯಿಂಗ್ಸ್ ಆ್ಯಂಡ್ ದೇರ್ ಲೀಡರ್ಸ್ ಕ್ಯಾರಿ ಆನ್ ವರ್ಷಿಪ್ ಟು ಬಿ ವೆಲ್ ಪ್ರೊಟೆಕ್ಟೆಡ್ ಅದೇ ನಮ್ಮ ದೇವರನ್ನ ರಕ್ಷಣೆ ಉಪ್ಪೊಡತೆ ದೇವರನ್ನ ಭಕ್ತಿ ಮಂತನ ದೇವರನ್ನ ರಕ್ಷಣೆ ಉಪ್ಪು ಅಂಚ ನಮ್ಮನ್ನು ಒಟ್ಟು ಸೇರ್ಸಾವನಾರ್ಲ ಅದೇ ಇತ್ತೆತ್ತು ಲೇತು ಶಾಸ್ತ್ರ ಪನ್ಪುಣ್ ಬಂಡ ನಮ್ಮ ಒಂದು ವ್ಯಕ್ತಿನೊಟ್ಟಿಗೆ ಏತನೇಟ ನಮ್ಮ ಋಣಾನುಬಂಧ ಉಪ್ಪುಂಡಿಗೆ ಆತನೇಟ ಆ ವ್ಯಕ್ತಿ ನಮ್ಮೊಟ್ಟಿಗೆ ಉಪ್ಪೇರಿಗೆ ಋಣಾನುಬಂಧ ಮುಗಿಂಡ ಅಕ್ಲು ದೂರಣಿ ಅದೇ ಒಟ್ಟು ಸೇರ್ಸಾವನಾರ್ಲ ದೇವೇರು ದೂರ ಮನ್ಪುನಾರ್ಲ ದೇವೇರು ಅವೇ ಸ್ಪಷ್ಟ ಬಂದ ಶಾಸ್ತ್ರ ಅದೇ ಅಣ್ಣ ನಮ್ಮ ಬೇಜಾರು ಮಂತೊಂದು ಕುಲ್ಲ ಅದೇ ಏತು ಕೆಲವು ಸ್ಟೋರಿ ಬರ್ಪುಂಡು ಈ ವಿಚಾರ ಪುರಾಣಲ್ಲಿ ಅವೇ ಅಂಚ ನಮ್ಮ ಈ ವಿಚಾರ ಅನ್ಪಂಡ ಮುಲ್ಪೇತ ನಮ್ಮ ಮೈನಾತ್ವಿನ ನಮ್ಮ ಬದ್ಧಾವಸ್ಥೆ ಇಂಚಿನ ನಮ್ಮ ಮಾತೆಲ್ಲ ಕಟ್ಟುಬೂಡ್ದು ಭೌತಿಕ ಜಗತ್ತಡು ಅಂಚ ನಮಗ ದುಃಖ ಆಪುನ್ನೇ ದಾದಪಂಡ ಮೋಹದ ಕಾರಣ ನಮ್ಮ ಆತ್ಮ ಎಂಚಿನ ನೆನ್ನುನಿಗೆ ಯಾನಿ ಶರೀರ ನೆನ್ನುನಿ ಅಂಚೆ ಏನು ಹೇಳಿದವರ ಆಗ ದುಃಖ ಅನುಭವಿಸ್ತಾರೆ ಈಜಿನ ಆಗ ದುಃಖ ಇಜ್ಜಿಗೆ ಪನ್ಪೇರು ಐಕೋಸ್ಕರ ಈ ಭಾಗವತ ರಚನೆ ಆತನ ಐಕೋಸ್ಕರ ಏನು ರಿಯಲೈಸ್ ಮನ್ಪಾರಿಗೋಸ್ಕರ ನಮಕ್ಕವೇ ಅಂಚದು ಯಾಜಿನ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗೆ ಏನು ಮಾತೆರೆಲ್ಲ ಇತ್ತೆ ಮೂಜಿ ಸರಿ ಶ್ಲೋಕ ಪನ್ಪೇವೆ ಬೊಕ ನಮ್ಮ ಮಾತೆಲ್ಲ ಪನ್ಕ ಪಂಡ ನೆಕ್ಸ್ಟ್ ಅಂಚದು ಇನ್ನು ನಮಗೆ ಗೊತ್ತಾಂಡು ಈ 5 ಶ್ಲೋಕ ನಮ್ಮ ಕಲ್ತ ಪಂಡ ಜೀವಿನ ನಿಯಂತ್ರಿತ ಸ್ಥಿತಿ ಅದೇ ನಮ್ಮ ಇಂಚ ಕಂಟ್ರೋಲ್ ಆದುಲ್ಲ ನಮ್ಮ ಕಂಟ್ರೋಲರ್ ಹತ್ತು ಅಂಚದು ಇತ್ತೆ ನೆಕ್ಸ್ಟ್ ನಮ್ಮ ಕಪಿಲ ಭಗವಂತ ಪನ್ಪೇರು ನಮ್ಮ ಯೋಗಡ್ದು ಮುಕ್ತಿ ಪಡೆಯುನೆಂಚ ಅದೇ ನಮ್ಮ ಯೋಗ ಮನ್ಪೊಡಿಗೆ ಅದೇ ಯೋಗ ಪಂಡ ಯೋಗ ಶಬ್ದದ ಅರ್ಥನೇ ಅದೇ ದಾದೆ ಒಟ್ಟು ಸೇರೋಣ ಯುನೈಟ್ ಕಂಬೈನ್ ಆ್ಯಡ್ ಅಟ್ಯಾಚ್ ಅದೇ ಯುಜ್ ಪನ್ಪೇರು ಸಂಸ್ಕೃತ ಪಣ ಸಂಬಂಧ ಸ್ಥಾಪನೆ ಮನ್ಪಣ ಅಂಚ ಭಗವದ್ಗೀತಾದ ಪ್ರತಿಯೊಂಜಿ ಅಧ್ಯಾಯಗಳ ಯೋಗ ಅಂದ ಪುದರ ಐಕಿ ಯೋಗ ಶಾಸ್ತ್ರ ಅಂದೆ ಪನ್ಪೇರು ಅವೇ ಅಂಚದಿತ್ತೆ ಯೋಗ ಅಡ್ದು ಬೇತೆ ಬೇತೆ ಯೋಗ ಉಂಟು ಅವೇ ಭಗವದ್ಗೀತಾಡ ನಮ್ಮ ತುಪ್ಪ ಬೇತೆ ಬೇತೆ ಟೈಪ್ದ ಯೋಗ ಉಂಟು ಅಂಚದ್ದು ನಮ್ಮ ದೇವರನೊಟ್ಟಿಗೆ ಕನೆಕ್ಟ್ ಆವಡು ಅಂಚದ ಆ ಯೋಗ ಅಡ್ದು ಮುಕ್ತಿ ಪಡೆಯವನ ಇಂಚ ಐನ ಕಪಿಲ ಭಗವಂತ ಬಾರಿ ಪೊರ್ಲುಡ್ ಪಂಡದ್ ಕೊರ್ಪೇರು ಮಲ್ ಪಂಚದ ತುಲೆ ಏನು ಶ್ಲೋಕ ಪನ್ಪೆ ಮೂಜಿ ಸರಿ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪುಗ ಈ ಶ್ಲೋಕ ಇದೇನು ಯಮಾದಿಭಿರ್ಗಪತೆ ಅಭ್ಯಸನ್ ಶ್ರದ್ಧಯಾನ್ವಿತ ಮೈ ಭಾವೇನ ಸತ್ಯೇನ ಮತ್ಕಥಾ ಶ್ರವಣೇನ ಚ ಪೊರ್ಲುದ ವಿಚಾರ ಪನ್ಪೇರು
ಅಂಚದ ಭಗವಂತನ ಬಗ್ಗೆ ಕೇನೋಡಿಗೆ ಯಾರನ್ನ ಕೀರ್ತನೆ ಮನ್ಪೊಡಿ ಎಂದು ಯೋಗ ಅದೇ ನಮ್ಮ ಐತೆ ಮನ್ಪ ಡೈಲಿ ಕ್ಲಾಸ್ ಕೇನುವ ಅದೇ ಶ್ಲೋಕ ಪನ್ಪ ಅದೇ ದೇವರನ ಗುಣಗಾನ ಮನ್ಪನೆ ಅದೇ ಶ್ಲೋಕ ಪನ್ನೊಂದುಲ್ಲ ಬೊಕ್ಕ ಜಪ ಮಂತೊಂದುಲ್ಲ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತೊಂದುಲ್ಲ ನಮ್ಮ ಇಂಚ ಮನ್ಪೊಡಿ ಇಂಚದು ನಾನು 2 ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ಈ ಶ್ಲೋಕ ಪನ್ಕವೆ ಒಂಜಿ ಶ್ಲೋಕ ಪನ್ಪುನೇರ್ದು ಏತು ಪ್ರಯೋಜನ ಪಂಡು ಒಂಜಿ ಭಾಗವತದ ಶ್ಲೋಕ ಪಂಡಲೆ ಅವಕ್ಕೆ ಸ್ಕಂದ ಪುರಾಣದ ಪನ್ಪೇರು ಅಕ್ಲ ಮೂಜಿ ಕುಲ ಉದ್ಧಾರ ಆಪುನಿಗೆ ಅದೇ ಒಂಜಿ ಮಾತಾಜಿ ಶ್ಲೋಕ ರಿಸೈಟ್ ಮಂತುಂಡ ಆ ಮಾತಾಜಿನ ಪೊಪ್ಪನ ಕುಲ ಅಮ್ಮನ ಕುಲ ಕಂಡನಿಯನ ಕುಲ ಉದ್ಧಾರ ಆಪುಂಡು ಪ್ರಭುಜಿ ಶ್ಲೋಕ ರಿಸೈಟ್ ಮಂತನ ಶ್ರದ್ಧಾ ಭಕ್ತಿಡು ಒಂಜಿ ಶ್ಲೋಕ ಅತ್ತು ಏತು ಶ್ರದ್ಧಾ ಭಕ್ತಿಡು ಆತವು ನಮಕ್ ಎಫೆಕ್ಟಿವ್ ಆಪುಂಡು ಅಂಚದ ಪೊಪ್ಪನ ಅಮ್ಮನ ಬೊಡಿದಿನ ಅಂಚ ಅಕ್ಕ ಮೂಜಿ ಜನತ ಕುಲನ ಉದ್ಧಾರ ಮನ್ಪೆರಿಗೆ ಆ ವ್ಯಕ್ತಿ ಭಾಗವತ ನೀರು ಶ್ರದ್ಧೆ ಕೊರ್ದು ಕೇನುವೇರು ಕಲ್ಪೇರವೆ ಅಂಚಿನ ಪಣ ಭಾಗವತ ಒಂಜಿಂಜಿ ಶ್ಲೋಕಲ ಅಂಜನಿ ಇದೇನು ಪಾರ್ವತಿಯ ಪನ್ಪೇರ್ ಪಾರ್ವತಿ ಭಗವದ್ಗೀತೆ ಕೇಂದ್ರ ಶಿವಜಿರ ಪನ್ಪೇರ್ ಪದ್ಮಪುರಾಣಡು ಇಂಕ್ ಯಾವನ್ನ ಕೇಂದೆ ಪುರಾಣಡು ಪೂರ ಭಾಗವತ ಶ್ರೇಷ್ಠ ಅಂಚದ ಇಂಕ್ ದಾದ ಮನ್ಪ್ಲೆ ಐತ ಬಗ್ಗೆ ತಿರಿಪಾದ್ ಕೊರ್ಲೆ ಯಾನ್ ಕೇಂದ್ರ ಐತ ಒಂಜಿಂಜಿ ಶ್ಲೋಕಲಗೆ ದಾದೇನು ವರ್ಣನೆ ಮನ್ಪುಣಿಗೆ ಭಗವಂತನ ಗುಣಗಾಣ ಪನ್ಪೇರ್ ಪದ್ಮಪುರಾಣ ಬರ್ಪುಂಡು ಪಾರ್ವತಿಯ ಪನ್ಪುನ ಅಂಚದ ಪಾರ್ವತಿ ಕೇಂದ್ರ ಶಿವಜಿಡ ಕೇನ್ವೇರ್ ಭಾಗವತದ ಬಗ್ಗೆ ಈಗ ಭಾಗವತ ಪನ್ಪೇರು ಸುಮಾರು ಆಜೆ ಅಧ್ಯಾಯ ಐತ ಮಹಾತ್ಮೆನೂ ಉಂಟು ಅವೇ ಅವಂಚ ನಮಕ್ ತಿಕ್ಕುನೆ ಅಂಚದ 2 ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಯಮ ಆದಿಬಿಯೋಗ ಪತೆ ಅಭ್ಯಸಂಶ್ರದ್ಧಾನ್ವಿತ ಮೈ ಭಾವೇನ ಸತ್ಯೇನ ಮತ್ಕಥಾ ಶ್ರವಣೇನ ಚ ಯಮ ಆದಿಬಿಯೋಗ ಪತೆ ಸಂಶ್ರದ್ಧಾನ್ವಿತ ಮೈ ಭಾವೇನ ಸತ್ಯೇನ ಮತ್ಕಥಾ ಶ್ರವಣೇನ ಚ ಮಾತೆಲ್ಲ ಶ್ಲೋಕ ಪನ್ಲೆವೆ ಮಾತೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಯಮಾದಿಭಿಯೋಗೈರಭ್ಯಸಂಕೃತಯಾನ್ವಿತಾ ಮಯಿ ಭಾವೇನ ಕಥಾ ಶ್ರವಣೇನ ಚ ಕೃಷ್ಣ ಯಮ ಆದಿಬಿಯೋಗ ಪಥೆ ಅಭ್ಯಸಂಶ್ರದ್ಧಯಾನ್ವಿತ ಮೈ ಭಾವೇನ ಸತ್ಯೇನ ಮತ್ಕಥಾ ಶ್ರವಣೇನ ಚ ಯಮ ಆದಿಬಿ ಅದೇ ಅಷ್ಟಾಂಗ ಯೋಗ ಪನ್ಪೇರು ಯಮ ನಿಯಮ ಅಂಚದ ಯಮ ಇಂಚಿನ ಯೋಗ ಪತೆ ಯೋಗ ಮಾರ್ಗದ ಅಭ್ಯಾಸ ಮಂತೊಂದು ಶ್ರದ್ಧೆಯಾನ್ವಿತ ಅತಿ ಶ್ರದ್ಧೆ ಹಿಡಿದು ಕೂಡ್ನಯಾತ್ ಅದೇ ಶ್ರದ್ಧೆ ಬೋಡು ಅದೇ ನಮಕ್ ಇಂಚಿನ ಕಲ್ಪರೆ ಪೋಂಡಲ್ಲ ಶ್ರದ್ಧೆ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಇದೇ ಭಗವದ್ಗೀತೆ ಕೃಷ್ಣ ಪನ್ಪೇರು ಈ ದೇವರನ ಜ್ಞಾನ ಶ್ರದ್ಧೆ ಇತ್ತನಕ್ಲಿಗೆ ಮಾತ್ರ ಬರ್ಪುನಿಗೆ ಏರೆಗೆ ಶ್ರದ್ಧೆ ಉಂಡು ಏರೆಗೆ ಇಂದ್ರಿಯ ನಿಗ್ರಹ ಉಂಡು ರಡ್ಲ ಬೋರ್ಡ್ ನಮಕ್ ಅದೇ ಶ್ರದ್ಧೆ ಹಿಡ್ದು ಇಂದ್ರಿಯ ನಿಗ್ರಹ ಬರ್ಪುಣು ಇಂದ್ರಿಯ ನಿಗ್ರಹ ಹಿಡ್ದು ಶ್ರದ್ಧೆ ಜ್ಞಾನ ಬರ್ಪುಣು ದೇವರನ ಸ್ಪಷ್ಟ ಬಂದ್ಪೇರು ಭಗವದ್ಗೀತೆ ಕೃಷ್ಣ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ತತ್ಪರ ಸಂಯತೇಂದ್ರಿಯ ಜ್ಞಾನಂ ಲಬ್ಧ್ವಾ ಪರಾಂ ಶಾಂತಿಂ ಅತಿರೇನಾದಿ ಗಚ್ಚತಿ ಅದೇ ಆಗ ನಿಜವಾದ ಜ್ಞಾನ ಬತ್ತಂಡ ದೇವರನ ಪರಾಂ ಶಾಂತಿ ಆಧ್ಯಾತ್ಮಿಕ ಶಾಂತಿ ತಿಕ್ಕೊಣಿ ಅಂಚದು ಶ್ರದ್ಧೆಯಾನ್ವಿತ ಅತಿ ಶ್ರದ್ಧೆದು ಕೂಡ್ನ ಅದು ಏಡ ಶ್ರದ್ಧೆದಿ ಓಡಮ್ಮ ಅಕ್ಕಳ ಮೇಕಳ ಶ್ರದ್ಧೆದಿ ಪನ್ನ ಅತ್ತು ಮೈ ಪಂಡ ಕಪಿಲ ಭಗವಂತ ಪನ್ಪರ್ ಎಂಡ ಅಂಚ ನಮ್ಮ ಶ್ರದ್ಧೆ ದಿವಡಾಯನ ಏಡ ಪಂಡ ಭಗವಂತಡ ಅವೇ ಭಗವಂತ ಪನ್ಪೇರು 7ನೇ ಅಧ್ಯಾಯದ ಸ್ಟಾರ್ಟಿಂಗ್ ಇಡು ಮೈ ಆಸಕ್ತ
ಮತ್ಕತ ಮೈ ಪಂಡ ಎಂಡ ಆಸಕ್ತ ಅಲ್ಲ ಅದೇ ನಿನ್ನ ಮನಸ್ಸನ್ನು ಎಂಡ ತೊಡಗಿಸಲ ಅಂಚದ ಮೈ ಭಾವೇನ ಪಂಡ ಭಕ್ತಿ ಹಿಡ್ದು ಸತ್ಯನ ಶುದ್ಧವಾಯಿನ ಮತ್ಕತ ಎನ್ನ ಕತೆಕ್ಲೇನು ಅದೇ ಭಗವಂತನ ಏತು ಸ್ಟೋರಿ ಏತು ಲೀಲೆ ಉಂಡು ನಮಕೇನ್ಬ ಶ್ರವಣೇನ ಕೇನೊಂದು ಚ ಬೊಕ್ಕ ಅಂಚ ತುಲೆ ಭಾಗವತಡೆ ನಮಗೆ ಗೊತ್ತಾವಣ ಭಗವಂತನ ಕತೆ ಏತು ಮಹತ್ವಪೂರ್ಣವಾಯಿನ ಭಗವಂತನ ಕತೆಗೆ ನೋಡಿ ತುಲೆ ಇತ್ತೆ ಭಾಗವತಡ್ ಕೃಷ್ಣನ ಕತೆ ನಮಕ್ ಮೈನಾದ ತಿಕ್ಕುನೆ 10ನೇ ಸ್ಕಂದ 11ನೇ ಸ್ಕಂದಡ್ ಮೈನಾದ ಅದೇ ವರ್ಮನೆ ಸ್ಕಂದ ಮುಟ್ಟ ಬೇತೆ ವಿಷಯ ಉಂಡು ಅಂಚದು ಯಾಪ ಪರೀಕ್ಷಿತ ಪನ್ಪೆರಿಗೆ 10ನೇ ಸ್ಕಂದ ಭಾಗವತಂ ವರ್ಣನೆ ಉಂಡು ಅಂಚದು ಇರೆಂಕ್ ಪೂರ ತಿರಿಪಾಯರ್ ಇತ್ತೆಂಕ್ ಕೃಷ್ಣನ ಬಗೆಕ್ ಪನ್ಲೇನ್ ಪನ್ಪೇರು ಕೃಷ್ಣನ ಬಗೆಕ್ ಪನ್ಲೇನ್ ಆಚು ಪನ್ನಗುಂಡತೆ ಸುಖದೇವ್ ಗೋಸ್ವಾಮಿ ಬಾರಿ ಖುಷಿ ಆಪನಾರ್ ಪನ್ಪೇರು ವಾ ಪರೀಕ್ಷಿತ ನಿನ್ನ ಬುದ್ಧಿ ಬಾರಿ ಚುರುಕೊಂಡು ಮಾರ್ಯ ದಾಯಬಂಡ ಕೃಷ್ಣನ ಬಗ್ಗೆ ಕೇನು ನೆಡ್ದು ಮೂಜಿ ಜನ ಉದ್ಧಾರ ಆಪೇರು ಅಂತ ಪನ್ಪೇರು ಏರು ಪನ್ಪೇರು ಏರು ಕೇನುವೇರು ಏರು ಪನ್ಲೆ ಎಂದು ಪನ್ಪೇರು ಮೂಜಿ ಜನ ಉದ್ಧಾರ ಆಪೇರಿಗೆ ಭಾಗವತಡು ಅಂಚತ್ತುಲೆ ಭಾಗವತ ಮಡು ಏತ ಅಧ್ಯಾಯ 335 ಅಧ್ಯಾಯ ನಮಕೇನ್ಬ ಐಟ್ 10ನೇ ಸ್ಕಂದ 11ನೇ ಸ್ಕಂದ ಟೋಟಲ್ ಏತು 10ನೇ ಸ್ಕಂದ ಸ್ವಲ್ಪ ಅಧ್ಯಾಯ 11ನೇ ಸ್ಕಂದ 31 ಅಧ್ಯಾಯ ಟೋಟಲ್ 121 ಚಾಪ್ಟರ್ 121 ಚಾಪ್ಟರ್ ಕೃಷ್ಣನ ಬಗೆನೆ ಅವೇ ಕೃಷ್ಣನ ಬಗ್ಗೆನೆ 10ನೇ ಸ್ಕಂದ ಫುಲ್ ಕೃಷ್ಣನ ಅವತಾರದ ಇದು ಸ್ಟಾರ್ಟ್ ಆಯಿನ 11ನೇ ಸ್ಕಂದ 31ನೇ ಅಧ್ಯಾಯ ಕೃಷ್ಣನ ಅವತಾರ ಸಮಾಪ್ತಿ 121 ಚಾಪ್ಟರ್ ಕೃಷ್ಣನ ಬಗ್ಗೆನೆ ಫುಲ್ ಸ್ಟೋರಿ ಅವು ಅವೇ ಅಂಚದು ಮುಲ್ಪ ಪನ್ನೊಂದುಲ್ಲ ಮತ್ಕಥ ಎನ್ನ ಕಥೆಯಲ್ಲಿ ಶ್ರವಣ ಕೇನು ನೆಡ್ದು ಅಂಚದು ಯೋಗ ಪದ್ಧತಿ ನಿಯಂತ್ರಣ ಪ್ರಕ್ರಿಯೆನ ಅಭ್ಯಾಸ ಮನ್ಪುನೆರ್ದು ಶ್ರದ್ಧಾಪೂರ್ಣ ಆವಡು ಬೊಕ್ಕ ಎನ್ನ ಶ್ರವಣ ಬೊಕ್ಕ ಕೀರ್ತನೆಲೆಡು ಶುದ್ಧ ಭಕ್ತಿ ಸೇವೆದ ನೆಲೆಕ್ಕೆ ಏರೋಡು ಅಂಚದ್ದು ಶುದ್ಧ ಭಕ್ತಿ ಸೇವೆದ ನೆಲೆಕ್ಕೆ ಏರೋಡು ಪನ್ಪೇರು ಅಂಚದ್ ಮುಲ್ಪ ಕೆಲವು ವಿಚಾರನ್ ಪ್ರಭುಪಾದ ಭಾವಾರ್ಥ ತೆರಿಪಾವೇರು ದಾಯಪಣನ್ನು ನಮಗೆ ಗೊತ್ತುಂಡು ನಮ್ಮ ಭಗವದ್ಗೀತಾ ಕ್ಲಾಸ್ ಕೇಂದ ದಾದಪಂಡ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಪನ್ಪುನ ಎನ್ಮ ಹಂತಲೆಡ್ ಅಭ್ಯಾಸ ಮನ್ಪರೆ ಆಪುಂಡು ಯಮ ನಿಯಮ ಕಟ್ಟನಿಟ್ಟು ಡೂಸ್ ಆ್ಯಂಡ್ ಡೋಂಟ್ಸ್ ಅದೇ ಓ ಮನ್ಪೋಡು ಓ ಮನ್ಪೆರೆ ವಲ್ಲಿಂದ ಅದೇ ಕಾಂಡೆ ಬೇಗ ಲಕ್ಕುನ ಮನ್ಪೋಡು ಕಾಂಡೆ ಲೇಟ್ ಲಕ್ಕುನ ಮನ್ಪೆರೆ ವಲ್ಲಿ ಡೂಸ್ ಆ್ಯಂಡ್ ಡೋಂಟ್ಸ್ ಅಂಚದ ಇಂಚಿನ ನಿಯಮ ಉಂಡು ಇದನ್ನು ಪತಂಜಲಿ ಯೋಗ ಸೂತ್ರಡ್ ಪಂತೇರು ಅಂಚದ ಆಸನ ಕುಳ್ಳೊಣ್ಣ ಭಂಗಿ ಅದೇ ವಜ್ರಾಸನ ವೀರಾಸನ ಸ್ವಸ್ತಿಕಾಸನ ಪದ್ಮಾಸನ ಬೇತೆ ಬೇತೆ ಆಸನ ಉಂಡು ಅದೇ ಅದು ಪನ್ನೋಡೊಂದೇ ಬರ್ಚು ಮಾತ ಎಕ್ಸ್ಪರ್ಟ್ ಉಳ್ಳೇರು ಅದೇ ಆಸನದ ಬಗ್ಗೆ ಮಾತಾಡಿ ಗೊತ್ತು ಹೆಚ್ಚಿನಾಗ್ಲಿ ಅಂಚದ ಭಂಗಿ ಇಂದು ಭಕ್ತಿ ಸೇವೆಗೆ ಶ್ರದ್ಧಾಯುತರಾಪುನ ಹಂತಗೇರರೆ ಹೆಲ್ಪ್ ಮನ್ಪುಂಟು ಎಂದು ಮತ್ತೆ ಎಡ್ಡೆ ಅದೇ ಆಸನ ಕುಲ್ಲುನ ಪದ್ಮಾಸನ ವೀರಾಸನ ಸ್ವಸ್ತಿಕಾಸನ ಅದೇ ನೆಟ್ ಮತ್ತೆ ಕುಲ್ಲುಂಡ ಎಡ್ಡೆ ನಮ್ಮ ಜಪ ಮನ್ಪುನ ಕುಲ್ಲುಂಡ ಬೊಕ್ಕ ಪ್ರಾಣಾಯಾಮ ಮಂತುಂಡ ಮತ್ತೆ ಎಡ್ಡೆ ಮನಸ್ಸು ನಾವು ಶುದ್ಧ ಮನ್ಪುಂಡು ಅಂಚಂದು ತುಲೆ ಏನು ಪ್ರಭುಪಾದ ಪನ್ಪೇರು ಇಂದು ಭಕ್ತಿ ಸೇವೆಡು ಶ್ರದ್ಧಾಯುತರಾಪುನ ಹಂತಗೇರರೆ ನಮಗೆ ಹೆಲ್ಪ್ ಮನ್ಪುಂಡು ಅಂಗ ಸಾಧನೆದ ಮೂಲಕ ಯೋಗಾಭ್ಯಾಸದ ಅಂತಿಮ ಗುರಿಯಾದಿಜ್ಜಿ ಅಣ ಮನಸ್ಸನ್ನು ಏಕಾಗ್ರ ಮನ್ಪುನ ಬೊಕ್ಕ ನಿಯಂತ್ರಿಸವನ ಅಂಚನೆ ಶ್ರದ್ಧಯುಕ್ತ ಭಕ್ತಿ ಸೇವೆಡು ನಿರತರಾಯರೆ ತರಬೇತಿ ಪಡೆಯುವನೇ ಆಯನ ನೈಜ ಗುರಿಯಾದುಂಡು ಅಂಚದ ತುಲೆ ನಮ್ಮ ಭಕ್ತಿಡು ದುಂಬು ಬರೋಡು ಪಂಡ ಮಧ್ವಾಚಾರ್ಯ ಪನ್ಪೇರು ನಮ್ಮ ಏತ್ತು ತಿರಿದಿತ್ತನಲಗೆ ನಮ್ಮ ಭಕ್ತರ್ನ ಸಂಗಡಿಜ್ಜಿನ ನಮ್ಮ ಪತನಪ್ಪ ಅವೇ ಅಂಜದ ಭಕ್ತರ್ನ ಸಂಘ ಬಿಡ್ರೆ ಬಲ್ಲಿಗೆ ಮಧ್ವಾಚಾರ್ಯರು ಭಾರಿ ಸ್ಪಷ್ಟವಾದ ಅರ್ನ ಭಾಗವತದ ತಾತ್ಪರ್ಯ ನಿರ್ಣಯ ಪನ್ಪೇರು ಭಕ್ತರ್ನ ಸಂಗಡಿತ್ತದು ಭಕ್ತಿ ಮನ್ಪೂರ್ಣಮ ಪ್ರಭುಪಾದ್ಲ ಅವೇ ಪನ್ನೆ ನಮಕ್ ಈತೆಡ್ಡೆ ಸಂಘ ಮಂತು ಕೊಡ್ತೇರು ಅದೇ ಇಸ್ಕಾನ್ ಸಂಸ್ಥೆದ ಮೂಲಕ ಅದೇ ಇತ್ತು ಮಾತೆಲ್ಲ ಒಟ್ಟಿಗೆ ಸೇರಿದತೆ ನಮ್ಮ ಕ್ಲಾಸ್ಗೇನುವ ಅದೇ ಜಪ ಮನ್ಪ ಡೈಲಿ ಶ್ಲೋಕ ಕಲ್ಪ ಅದೇ ತುಲೆ ದೇವರನ ಕೃಪೆಂದು ಅದೇ ಬೊಕ ರೀಡಿಂಗ್ ಮನ್ಪ ಅದೇ ಇತ್ತಂತೂ ಜಗನ್ನಾಥ್ ಪುರಿದ ಮಹಾತ್ಮೆ ಅದೇ ಸ್ಕಂದ ಪುರಾಣ ಅಡ್ತು ಅದೇ ಪಣ ಬೇದ ಪುರಾಣಗಳು ಉಂಡು ಪದ್ಮ ಪುರಾಣ ಉಂಡು ನಾರದ ಪುರಾಣ ಉಂಡು ಬೊಕ ಈ ಗರುಡ ಪುರಾಣ ವಿಷ್ಣು ಪುರಾಣ ಇಡೇಟ್ ಪನ್ಪೇರು ಈ
ಜಗನ್ನಾಥ್ಪುರಿ ಕ್ಷೇತ್ರ ಮಹಾತ್ಮೆ ಅಂಡ ಸ್ಕಂದ ಪುರಾಣ ಬರೀ ಡಿಟೇಲ್ ಅದು ಪನ್ಪುಂಡು ಫುಲ್ ಸ್ಟೋರಿ ಪನ್ಪುಂಡು ಅದೇ ಇತ್ತೆ ಆ್ಯಕ್ಚುಲಿ ಒರಿಜಿನಲ್ ಸ್ಕಂದ ಪುರಾಣಡ್ ಅಜಿಪ್ಪ ಚಾಪ್ಟರ್ ಇತ್ತನಿಗೆ ಅಂಡ್ ಇತ್ತೆ ನಮಕ್ ಅವೇ 49 ಚಾಪ್ಟರ್ ಅವೈಲೇಬಲ್ ಉಂಟು ಅದೈತೆ ನಮ್ಮ ಓದುನವೇ ಪಂಡ ಆತ್ತು ವಿಸ್ತಾರ ಅದು ಪಂಡ ಇತ್ತೆ ಓದೊಂದುಲ್ಲಾರ ಅತೆ ಮಾತೆಲ್ಲ ಗೊತ್ತಾವೊಂದು ಪಂಡ ಎತ್ತು ಮಹಿಮೆ ಉಂಡು ಜಗನ್ನಾಥ್ಪುರಿದ ತುಲೆ ಪಂಡ ನಮ್ಮ ಐತ ಮಹಿಮೆನು ತಿರಿಂಡನೆ ನಮಕ್ ಫಲ ಬರ್ಪುಂಡು ಇತ್ತೆ ಒಂಜಿ ವ್ಯಕ್ತಿ ಪೋಂಡಲ ದಾಯಪಂಡ ಪೋಪುನಾಯ ಅಜ್ಞಾನ ಹಿಡಿದು ಪೋಪುನೆ ಅದೇ ಗೊತ್ತಿಜಂದೆ ಒಟ್ರಾಸಿ ಪೋಣು ಅದೇ ಇದೆ ದೇವಸ್ಥಾನ ಆಗ್ಲಿ ಹೆಚ್ಚಿನಾಗ್ಲಿ ಪೋಪೇರು ಪರಕೆ ಸಂದಾರೆ ಪೋಪುನ ಅಂಚದು ತಿರಿಯುನ ಮಸ್ತ್ ಇಂಪಾರ್ಟೆಂಟ್ ಪನ್ಪೇರು ಅದೇ ತುಲೆ ತಿರಿಂಡನೆ ನಮಕ್ ಅವು ಫಲ ಬರ್ಪುನೆಗೆ ಇದೇ ವಿದ್ಯೆಲ ವಿದ್ರ ಪನ್ಪೇರು ಅಂಚದು 4 ಶೀಘ್ರವಾದ ಫಲ ಕೊರ್ಪುನಿಗೆ ಪಂಡ ವಿದ್ರ ತೆರಿಪವರು ಇದೇನು ಬೃಹಸ್ಪತಿ ಇಂದ್ರಗ ಪಂಡದ ಇತ್ತರಿಗೆ ಅವೇ ವಿಚಾರಣೆ ಧೃತರಾಷ್ಟ್ರ ಪನ್ಪೇರು ಮಹಾಭಾರತ ಅಂಚ 4 ಶೀಘ್ರವಾದ ಫಲ ಕೊರ್ಪುಣು ಒಂಜಿ ದೇವತೆನಕ್ಲ ಸಂಕಲ್ಪಗೆ ದೇವತೆನಕ್ಲ ಇಚ್ಛೆ ಮಂತನ ಇತ್ತ ನಮಕ್ ಅನುಗ್ರಹ ಆವಡ್ ಪಂಡವು ಅವೇ ಕ್ಷಣ ಅಪ್ಪಣಿ ಅದೇ ನಮ್ಮ ಒಂಜಿ ಕೆಲಸ ಆವಡೊಂದು ನಮ್ಮ ಇಚ್ಛೆ ಮಂತನ ಆವಂದೆ ಕುಲ್ಲು ಅವು ಬೇತು ವಿಷಯ ಅಂಡ ದೇವತೆನಕ್ಲ ಇಚ್ಛೆ ಮಂತನ ಆ ಕೆಲಸ ಪಟ್ಟ ಅಪ್ಪನಿಗೆ ಬೊಕ್ಕ ಒಂಜಿ ಪನ್ಪೇರು ಏರು ಒಂದು ಬುದ್ಧಿವಂತರು ಉಪ್ಪೇರು ಅದೇ ಅನುಭಾವಿನಕ್ಲು ಅಕ್ಲ್ ಪಣ್ಣ ಪಾತೆರಲ ಅಪ್ಪಗನೆ ಫಲ ಕೊರ್ಪುಣಿಗೆ ಅದೇ ಅಕ್ಲ್ ಪೊಕ್ಕಡೆ ಪನ್ಪುಜೇರು ಅಕ್ಲ ಅನುಭವದ ಎಕ್ಸ್ಪೀರಿಯನ್ಸ್ ಪನ್ಪೇರು ಅಂಚದ ಆ ಕೆಲಸ ಮನ್ಪೊಡ್ಚಿ ಈ ಹಾಲಪ್ಪ ಅಂಚದ ಅಕ್ಲ್ ಮಂತೇರು ಹಾಲದೇ ಪೊಪ್ಪೇರು ಅಂಚದ ಅನುಭವಡೇರ್ ಪನ್ಪೇರು ಬುದ್ಧಿವಂತರು ಪಣ್ಣ ಪಾತೆರ ತಕ್ಷಣ ಫಲ ಕೊರ್ಪುಣಿ ಪನ್ಪೇರು ಬೊಕ್ಕ ವಿದ್ಯೆ ಫಲ ಕೊರ್ಪುಣಿಗೆ ವಿದ್ಯೆ ಆಪ ಫಲ ಕೊರ್ಪುಂಡು ವಿನಯ ಇತ್ತನ ಮಾತ್ರೆಗೆ ಅವೇ ವಿದ್ಯೆ ಫಲ ಕೊರ್ಪುಂಡು ಅವು ವಿನಯ ಇತ್ತನ ಮಾತ್ರ ಫಲ ಕೊರ್ಪುಣಿ ಇಜ್ಜಿನ ಫಲ ಕೊರ್ಪುಜಿ ಅಂಚಿನ ಬೊಕ್ಕ ಪಾಪಕರ್ಮ ಅಂಚದು ಏರು ಬೊರ್ಚಾನ ಕೆಲಸ ಮನ್ಪೇರು ಅಪ್ಪಗನೆ ಅಕಲ ನಾಶ ಆಪುಂಡು ಅದೇ ಅಂಚ ನೆಟ್ಟು ಕೆಲವರಿಗೆ ಡೌಟ್ ಬರು ಬಾಕಿದ ಮೂಜ ಅಂಡಲ ನಮ್ಮ ಎಗ್ರಿ ಮನ್ಪೊಲಿ ಅಂಡ ಈತ್ತು ಅನ್ಯಾಯ ಮಂತೊಂದುಲ್ಲೇರು ಈತ್ತು ಬೊರ್ಚಂದ ಕೆಲಸ ಮಂತೊಂದುಲ್ಲೇರು ಆಂಡಲ ಅಕ್ಲಿಗೆ ಪೂರೆಲ್ಲ ಎಡ್ಡೆ ಅವನುಂಡತೆ ಅದೇ ಈ ವಿಷಯ ಮಾತ್ರ ಡೌಟ್ ಬರು ದಾಯಪಂಡ ಅಕ್ಲ ವಿನಾಶ ಆಪುಣೆ ದಾಯಪಂಡ ತುಲೆ ಇತ್ತೆ ಎಕ್ಸಾಂಪಲ್ ಕೊರ್ಪೇರ್ ಪಂಡ ಇತ್ತೆ ಅವು ಇಂಚಗೆ ಪೆರ್ಮಾರಿ ನಿಂಗ್ ಲೆಕ್ಕಗೆ ಅದೇ ಪೆರ್ಮಾರಿ ಒಯ್ಯೋ ಒಂಜಿ ಪ್ರಾಣಿನ ನಿಂಗುಂಡು ಅದೇ ಆಯ್ತಾ ಫಸ್ಟ್ ಅವು ತರೇನು ಅದೇ ಮೋನೆಗೆ ಪಾಡಿ ಒಟ್ಟಿಗೆ ಬಾಕಿ ನಾನ ಪೋತುಜಿ ಬಾಕಿದ ಬಾಡಿ ಪೂರ ಪೋತುಜಿ ಆಯ್ತಾ ಪಿದೈಡೆ ಉಂಡು ಅವು ಆ ಯಾಪ ಗಬಕ್ಕ ನುಪಾಂಡು ಐಟೆ ನಮ್ಮ ಡಿಸೈಡ್ ಮಂತೊಂಡು ನೆತ್ತ ಕತೆ ಮುಗೀನು ನಂಚದೆ ಬೊರ್ಚನ ಕೆಲಸ ಮಂತನಾಕಲು ನಾಶ ಆಪೆರಿಗೆ ಅಂಡ ಮೆಲ್ಲ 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 ಅದು ಅಕಲ್ ನಾಶ ಆಪೇರು ಅವೇ ಅಂಚದ ಕೆಲವರಿಗೆ ಆವು ಇದು ಈತ್ ಅನ್ಯಾಯ ಮಂತೊಂದುಲ್ಲೇರು ಈತ್ ಮೋಸ ಮಂತೊಂದಿಲ್ಲೇರು ಪುಲಸ್ತ ರಿಶಿಲ ಪನ್ಪೇರು ಮೂಲಸ್ತು ವಿನಶ್ಯತಿ ಸಮೂಲ ಅಕಲ್ ನಾಶ ಆಪೇರಿಗೆ ಫಸ್ಟ್ಗೆ ನಮಗೆ ತೋಜು ಬಾರಿ ಎಡ್ಡೆಡು ಅಂಡ ಅಕಲ ವಿನಾಶ ಖಂಡಿತ ಅವೇ ಅಂಚದ ಐಕ ನಮ್ಮ ಬೊರ್ಚಂದ ಕೆಲಸ ಮನ್ಪೆರೆ ಬಲ್ಲಿ ಅತೆ ಎಡ್ಡೆ ಕೆಲಸ ಮನ್ಪೋಡು ದೇವರು ನಮಗೆ ಪನ್ಪೇರು ಅದೇ ಪಾಪ ಕರ್ಮ ಮನ್ಪೆರೆ ಬಲ್ಲಿ ಅದೇ ಅಂಚದ ಪಂಡ ನಮ್ಮ ಎತ್ತು ದೇವರನ್ನ ಕೈತಲ್ಲಪ್ಪ ಆತು ಪಾಪರ್ದು ನಮ್ಮ ದೂರಪ್ಪ ಅದೇ ಬೊಕ್ಕಲ ಎಡ್ಡೆಡ್ ನಮಗೆ ಭಕ್ತಿ ಮನ್ಪೆರ ಆಪುಂಡು ಎಡ್ಡೆಡ್ ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ಪುಂಡು ದೇವರು ನಮಗೆ ಬುದ್ಧಿ ಕೊರ್ಪೇರು ಓವೇನ್ ಮನ್ಪೋಡು ಓವೇನ್ ಮನ್ಪೆರೆ ಬಲ್ಲಿ ಅದೇ ದೇವರು ಏರೆಗೆ ಅನುಗ್ರಹ ಮನ್ಪೋಡು ಅಂದುಲ್ಲೇರು ಅಕ್ಲಿಗೆ ಎಡ್ಡೆ ಬುದ್ಧಿ ಕೊರ್ಪೇರಿ ಅದೇ ಬುದ್ಧಿ ಕೊರ್ನ ಆಯೆ ಉದ್ಧಾರ ಆಯೇನು ಅವೇ ದೇವರ ಅಂಚ ಅನುಗ್ರಹ ಮನ್ಪು ನಮಕ್ ಅಂಚ ನಮ್ಮ ಭಕ್ತರ್ನ ಸಂಗಡಿ ಇತ್ತದ ಭಕ್ತಿ ಮಂತನ ನಮ್ಮ ಖಂಡಿತವಾದ್ಲ ಜೀವನ ಮಿತ್ತು ಬರ್ಪ ನಮಗ್ ಗೊಂದಲನೇ ಪೂಜಿ ಅದೇ ನಮ್ಮ ದೇವರನ ಬಗ್ಗೆ ಶಾಸ್ತ್ರದ ಮಾತ ತೀರಿ ನವಲ್ಪರ್ದು ಗೊಂದಲ ಬರ್ಪುಂಡು ಪಲ್ಲೆಗೆ ಅದೇ ಏರೆ ಎಂಚಿಂಜಿನ ಬನ್ಪೇರು ಅದೇ ಅಕ್ಕಲ ಪಾತ್ರಕ್ಕೆ ನಮ್ಮ ಹಾಲಾಯರ ಬಲ್ಲಿ ಅದೇ ಪಣ ಜನಕ್ಲು ಪಾಕ ಬನ್ಪೇರು ಅದೇ ಅಕ್ಲು ಮಹಾಭಾರತ ಇಲ್ಲಲ್ದಿಯರ ಬಲ್ಲಿಂದಲ ಪನ್ಪೇರು ಗರುಡ ಪುರಾಣ ಸೈತನವಳು ಓದೋಡು ಪನ್ಪೇರು ಅಕ್ಳು ಓದಿಜರ ಅಕ್ಕಳ ಕೇಳ್ನೆಗೆ ಪುನಃ ಮುರನೇರ ಪಂಡೆರಂಡ ಇಂಚಿನ ಒಂದು ವೇದ ಯಾನು ವೇದ ಓದ್ದೇನ್ ಎಂಚದ ಯಾನು ಕೇಂದ್ರ ಋಗ್ವೇದ ಏತ್ತು ಶಾಖೆ ಉಂಡು ಅರೆ ಆನ್ಸರ್ ಕೊರ್ರೇನೆ ಆಯ್ತು ಟಪ್ಪ
ಬುರಿ ಅಲ್ಪನೆ ಬೊಕ್ಕ ಒಂಜಿ ವಿಷಯ ಎಲ್ಲ ಪಾತೆರ್ಜಾರೆ ಎಂಡ ಅದೇ ಅದೇ ನಮ್ಮ ತೆರಿಂದ ಬೊಕ್ಕ ಅದೇ ಬಾಕಿದಕ್ಲೇನ್ ಮೋಸ ಅನ್ಪೊಲಿ ಪಂಡ ಪಂಡ ಅಮಾಯಕೆರೆ ಅದೇ ದಾಲ ಗೊತ್ತುಜಿ ಕೆಲವರು ಅಂಚ ಅದೇ ಇಂಚ ಮೋಸ ಮನ್ಪುನ ಪಂಡ ಕೆಲವರಿನ ಅವಸ್ಥೆ ಕೇಂಡ ಅದೇ ಅಕಲ್ ಮಂಗೇನೆ ಅನ್ಪುನೆ ಪಂಡ ಅಕ್ಲೆ ಗೊತ್ತುಜಿ ಪಂಡ ತೋಜವನೆ ಅದೇ ಪ್ರದರ್ಶನ ಮನ್ಪುನೆ ತೋಜವನೆ ಅದೇ ಇಂಚಿನ ನಮ್ಮಡೆ ಅಪಲ ಉಪ್ಪೆರೆ ಬಲ್ಲಿಗೆ ಅದೇ ನಮ್ಮ ಭಕ್ತಿಡ್ಲ ಏರ್ ಪನ್ಪೇರು ಭಗವಂತ ಪನ್ಪೇರು ಉದ್ದವ ಗೀತೆಡು ನಮ್ಮ ಭಕ್ತಿ ಮನ್ಪೊಡಿಗೆ ದೇವರೇನು ಖುಷಿ ಮನ್ಪೇರು ಅತ್ತೆ ಅಕ್ಲೆಗೆ ತೋಜಾರೆ ಅಕ್ಲೆಗೆ ಪ್ರದರ್ಶನ ಮನ್ಪೇರು ನಮ್ಮ ಭಕ್ತಿ ಮನ್ಪೇರೆ ಬಲ್ಲಿ ಅದೇ ಭಕ್ತಿ ನಮ್ಮ ಶುದ್ಧೀಕರಣ ಅದೇ ನಮ್ಮ ದೇವರೇ ಕೈತಲ ಅವಡತೆ ಐಕೋಸ್ಕರ ನಮ್ಮ ಭಕ್ತಿ ಸೇವೆ ಮನ್ಪೊಡು ಬೊಕ್ಕರನ್ನು ಖುಷಿ ಮನ್ಪೇರ ನಮ್ಮ ಪಯರ ಬಲ್ಲಿ ಪಂಡ ಈ ಜಗತ್ತಡೆ ಏರೆಲ್ಲ ಖುಷಿ ಮನ್ಪೇರ ಅಪ್ಪು ಏರ್ಲ ಖುಷಿ ಆಪುಜಾರ ಅಂಡ ದೇವರ ಖುಷಿ ಆಯ್ರನ ಮಾತೆಲ್ಲ ಖುಷಿ ಆಪೇರು ಭಗವಂತ ಪನ್ಪೇರು ಯಸ್ಮಿನ್ ತುಷ್ಟೇ ಜಗತ್ತುಷ್ಟೇ ಯಾನ ಸಂತುಷ್ಟಿ ಆಯಂಡ ಇಡೀ ಜಗತ್ತು ಸಂತುಷ್ಟಿ ಆಪುಂಡು ಅವೇ ಅಂಜದ್ ಮುಲ್ಪ ಸುಮಾರು ವಿಚಾರನ್ ಪನುನ್ ಪೋಪೇರು ಭಾವೇನ ಇಜಿನ ಭಾವ ಯೋಗಾಭ್ಯಾಸ ಇಜಿನ ಒವ್ವೇ ಆಧ್ಯಾತ್ಮಿಕ ಪ್ರಕ್ರಿಯೆಡು ಒಂಜಿ ಮಸ್ತ್ ಮುಖ್ಯವಾಯಿನ ವಿಷಯ ಅದೊಂದು ಭಗವದ್ಗೀತೆಡು ಭಾವನ ವಿವರಿಸದೆ 10ನೇ ಅಧ್ಯಾಯದ 8ನೇ ಶ್ಲೋಕ ಅದೇ ಅಹಂ ಸರ್ವಸ್ಯ ಪ್ರಭವೋ ಮತ್ತ ಸರ್ವಂ ಪ್ರವರ್ತತೆ ಇತಿ ಮತ್ವಾ ಭಜಂತೆ ಮಾಂ ಬುಧ ಭಾವ ಸಮಾನ್ವಿತ ಬುಧ ಭಾವ ಅಂತ ಪಂತ್ಯಾರು ಬುಧ ಭಾವ ಸಮನ್ವಿತ ಕೃಷ್ಣ ನಮಿತ್ತು ಪ್ರೇಮನು ಪುಟ್ಟಿಸವನ ವಿಚಾರಳೆಡು ಮಗ್ನಾವುಡಮ ಅದೇ ದೇವರನ ಪ್ರೀತಿ ಎಂಚ ಬರ್ನವಾಗ ಅದೇ ಆರ್ನ ಮಹಿಮೆನ್ ತೆರಿವು ನೇರ್ತು ಅವೇ ದೇವರನ ಮಹಿಮೆ ತೆರಿವುನ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ದೇವರನ ಮಹಾತ್ಮ ಇಂಚಿನ ಅದೇ ದೇವರ ಇಂಚಿನ ದಾನೆ ದಾದ ತೆರಿಂದ ನಮಕ್ ದೇವರ ಭಕ್ತಿ ವರ್ಪುಣೆ ಅದೇ ಪನ್ಬೇರ್ ಭಾಗವತ ಈ ಭಾಗವತಕ್ಕೆ ಏನೇಕ್ ದುಂಬುಗೆ ವ್ಯಕ್ತಿಗೆ ದಾಲ ಗೊತ್ತಿಜಿಗೆ ಅಣ್ಣ ಭಾಗವತ ಕೇಂದ್ರ ವಾ ಸ್ಟೇಜ್ಗೆ ಎತ್ತುವರ್ ಪನ್ಪೇರು ಧ್ಯಾನಾವಸ್ಥಿತ ತದ್ಗತೇನ ಮನಸ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ఆయనలే ತೊಂದ್ಕೊನಪುಣಿ ಈ ಭಾಗವತಂ ಅವೇ ಅಂಚದ ದೇವೋತ್ತಮ ಪರಮ ಪುರುಷನ ఆయన ಕೃಷ್ಣ ಪ್ರತಿಯೊಂಜತ ಮೂಲ ಆದುಲ್ಲೇರು ಬೊಕ್ಕ ಪ್ರತಿಯೊಂಜಿಲ ಆರ್ನೇರ್ದೆ ವ್ಯಕ್ತ ಆಪುಣು ಅಹಂ ಸರ್ವಸ್ಯ ಪ್ರಭವ ಪನ್ಪುನೇನು ತಿರಿನಾಲಗ ಜನ್ಮಾದ್ಯಸ್ಯ ಯತ ಪ್ರತಿಯೊಂಜತಲ ಆದಿಮೂಲ ಪನ್ಪುನ ವೇದಾಂತ ಸೂತ್ರನ ಅರ್ಥಮಂತುನುವೆ ಐದು ಬೊಕ್ಕ ವ್ಯಕ್ತಿ ಭಾವ ಇಜಿನ ಭಗವತ್ ಪ್ರೇಮನ ಹೊಂದುನ ನೆಕ್ಸ್ಟ್ ಹಂತಡ್ ಐ ಮಗ್ನಾವಲಿ ಅಂಚ ರೂಪ ಗೋಸ್ವಾಮಿ ನಮಕ್ ಭಕ್ತಿ ರಸಾಮೃತ ಸಿಂಧುಡು ಈ ಭಾವ ಇಜಿನ ಭಗವತ್ ಪ್ರೇಮದ ನೆಕ್ಸ್ಟ್ ದ ಹಂತನ ಎಂಚ ಹೊಂದೊಳಿ ಪನ್ಪುನೆಡ್ ಬಾರಿ ಪೊರ್ಲು ಅದು ವಿವರಿಸದೇರು ಪ್ರಪ್ರಥಮವಾದ ಶ್ರದ್ಧಾನ್ವಿತ ಆವುಡುನ್ ಪನ್ಪೇರು ಶ್ರದ್ಧೆ ಬೋಡಿಗೆ ಪಂಡ ವಿಧಿ ನಿಯಮಲೇನ ಅನುಸರಿಸದ ಆಸನ ಭಂಗಿದ ಅಭ್ಯಾಸದ ಮೂಲಕ ಯೋಗಾಭ್ಯಾಸದ ಇಜಿಂದ నీకు దుంబుద శ్లోకడు సూచిసానంచినే డైరెక్ట్ ಅದು ಪಣ 5ನೇ ಶ್ಲೋಕಡ್ ತೋಜಾರೆ ಅದೇ నీకు ದುಂಬುದ ಶ್ಲೋಕಡ ಅವನೇ ಪನ್ನೆ ಭಕ್ತಿ ಯೋಗಡ್ ನಿರತಾಪುನೆಡ್ದೆ ಇಂದ್ರಿಯದ ನಿಯಂತ್ರಣ ಉಂಡಾದು ನಮಕ್ ಶ್ರದ್ಧೆ ಪ್ರಾಪ್ತ ಆಪುಂಡು ದೇವಡ ಶ್ರದ್ಧೆ ಬರ್ಪುಂಡು ಅಂಚದ ಭಗವಂತನ ವಿಚಾರವಾದ ಕೀರ್ತನ ಬೊಕ್ಕ ಶ್ರವಣ ಭಕ್ತಿ ಯೋಗದ ಉರುಂಬ ಅಂಶಲೇನ ಪ್ರಥಮ ಬೊಕ್ಕ ಅಗ್ರಗಣ್ಯವಾಯಿನ ಪ್ರಹ್ಲಾದ್ ಮಹಾರಾಜರು ಭಾಗವತರ್ ಪನ್ನ ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಪಾದಸೇವನಂ ಅರ್ಚನಂ ವಂದನಂ ದಾಸ್ಯಂ ಸಖ್ಯಂ ಆತ್ಮನಿವೇದನಂ ಅವೇ ಈ ನವವಿಧ ಭಕ್ತಿಡ್ ನಮ್ಮ ತೊಡಗೊಡಿ ಒಂಜೇಟ್ ಐಟ್ ಫಸ್ಟ್ದ ಶ್ರವಣ ಸೆಕೆಂಡ್ ಕೀರ್ತನ ಮೂಜಿನದ ಸ್ಮರಣ ಪಾದಸೇವನ ಅರ್ಚನ ವಂದನ ದಾಸ್ಯಂ ಸಖ್ಯಂ ಆತ್ಮನಿವೇದನ ಮುಂಚೆ ನವವಿಧ ಐನ್ ಪನ್ಪಿಲ ಅಗ್ರಗಣ್ಯವಾಯಿನ ಐನ್ ಲ ಮುಲ್ಪ ಸೂಚಿಸದೇರು ಐಟ್ ಮತ್ಕಥಾ ಶ್ರವಣೇನ ಚ ಯೋಗ ಪದ್ಧತಿದ ನಿಯಮ ವಿಧಿಕ್ಲೇನು ಪಾಲಿಸವನೇರ್ದು ಶ್ರೇಷ್ಠ ಒಂದು ಶ್ರದ್ಧೆದ ಹಂತನ ತಲುಪೊಲಿ ಬೊಕ್ಕ ಭಗವಂತನ ದಿವ್ಯ ಕಾರ್ಯದ ವಿಚಾರವಾದ ಕೇವಲ ಕೀರ್ತನೆ ಶ್ರವಣದ ಮೂಲಕನೇ ಆಯೆ ಗುರಿನು ಸಾಧಿಸೌಲಿ ಕೇಂಡಲೇ ಅವು ದೇವರನ್ನು ಪ್ರಾಪ್ತಿ ಮನ್ಪ ಅದೇ ಭಗವಂತ ಪನ್ಪೇರು ಅವೇ ಏರ್ಲ ಪೋಡಿ ಇಡುಂದು ಜೊತೆ ಎಂಕ್ಲೆಗ್ ಅವು ಗೊತ್ತುಜ್ಜಿ ಎಂದು ಗೊತ್ತುಜ್ಜಿ ಆ ಶಾಸ್ತ್ರ ಗೊತ್ತುಜ್ಜಿ ಪಸ್ತ್ ಕೇಂಡೆ ಅವಿಗೆ
ಭಗವಂತನೇ ಪನ್ಪೇರು ತುಲೆ ಜಿಂಜ ದೂರ ಪೋರ್ಚಿ ಭಗವದ್ಗೀತೆ ತುಲೆ ಬೇತ ಬೇತ ತರಿಕ ಪನ್ಪೇರು ಭಗವಂತ ನಮ್ಮ ಒಡೆಪೊಂಡ ಐತೆ 13ನೇ ಅಧ್ಯಾಯ ವಿಶೇಷವಾದ ಜ್ಞಾನದ ಸೆಕ್ಷನ್ ಐತೆ 25ನೇ ಶ್ಲೋಕಡು ಯೋಗ ಮಾರ್ಗ ಕರ್ಮ ಮಾರ್ಗ ಜ್ಞಾನ ಮಾರ್ಗನ ಪೂರ ಪನ್ಪೇರು ತುಲೆ ತುಲೆ ಕೆಲವರು ಧ್ಯಾನ ಹಿಡ್ದು ಬೊಕ್ಕ ಕೆಲವರು ಜ್ಞಾನನ ಬೋಲೆಪ್ಪ ಒಂದು ನಾನು ಕೆಲವರು ನಿಷ್ಕಾಮ ಕರ್ಮ ಹಿಡ್ದು ಉಲ ಇಪ್ಪುನ ಪರಮಾತ್ಮನ್ ತೂಪೇರು ಬೊಕ್ಕ ಪನ್ಪೇರು ನನಲ ಕೆಲವರು ಉಳ್ಳೇರಿಗೆ ಅನ್ಯೇತ್ವೇವ ಮಜಾನಂತ ಮೆಕ್ಲೆಗೆ ಜಿಂಜ ಆಧ್ಯಾತ್ಮಿಕ ಜ್ಞಾನ ಉಪ್ಪುಜಿ ಪಂಡ ಈ ಕಲಿಯುಗದಕ್ಲೆಗೆ ಆಧ್ಯಾತ್ಮಿಕ ಜ್ಞಾನ ಇಜ್ಜಿ ವೇದ ವಿದ್ಯಾ ವಿಹೀನಾಶ್ಚ ಸ್ಕಂದ ಪುರಾಣ ಪನ್ಪುನ್ ವೇದ ವಿದ್ಯೆ ಗೊತ್ತಿಜ್ಜನ್ನಕ್ಲಿಗೆ ಈ ಕಲಿಯುಗದಕ್ಲು ಅಂಚದ ಅಕ್ಲ ಉದ್ಧಾರ ಎಂಚಾವು ಅದೇ ತುಲೆ ಕೃಷ್ಣ ಏತು ಪೊರ್ಲು ಪನ್ಪೆರು ಮುಲ್ಪ ಹೆಚ್ಚಿನಕ್ಲೆಗೆ ಆಧ್ಯಾತ್ಮಿಕ ಜ್ಞಾನ ಉಪ್ಪುಜಿ ಆಂಡಲ ಅಕ್ಲಿಂಚ ಕ್ಲಾಸ್ಗೆ ಬತ್ತೇರ್ನ ಅದೇ ಓದುದು ಕೇಂದು ಕಲ್ತೆಂಡ ಮೆಲ್ಲವೆಲ್ಲ ಅಂಡಲ್ಲ ಅಕ್ಲ ಕಲ್ತೆಂಡ ತುಳು ಏತು ಪೊರ್ಲು ಪನ್ಪೇರು ಶುತ್ವಾ ನೇಭ್ಯ ಉಪಾಸತೆ ಶುತ್ವ ನೇಭ್ಯ ಉಪಾಸತೆ ಪಂಡ ಕೇಂದು ಅದೇ ಶುತ್ವ ಪಂಡ ಶ್ರವಣ ಮಂತದ ಅನ್ಯೇಭ್ಯ ಬೇತಕಲ್ ಇರ್ದು ಅದು ಏರ್ ಪನೊಂದುಲ್ಲೇರು ಸಂಪ್ರದಾಯದ ಅಕಲ ಕೇಂದು ಶ್ರವಣ ಮಂತ ಉಪಾಸತೆ ಉಪಾಸತೆ ಪಂಡ ದೇವರನ್ನ ಪೂಜೆ ಮನ್ಪೆರೆ ಅದೇ ದೇವರನ್ನ ಭಕ್ತಿ ಮನ್ಪೆರೆ ಸ್ಟಾರ್ಟ್ ಮಂತೇರ್ನ ಆಚಾರ್ಯರ್ನ ಹಿಡ್ದು ಕೇಂದು ತಿರಿಯೋನ ಪ್ರವೃತ್ತಿ ಇರ್ದಿಲ್ಲ ಅಕಲ್ ದಾದಾಪರಿಗೆ ಪುಟ್ಟು ಸಾವುನು ದಾಟುವರು ಮೃತ್ಯುಂ ಶ್ರುತಿ ಪರಾಯಣ ಅನ್ನು ಸ್ವಲ್ಪ ಸ್ಪಷ್ಟವಾದ ಪನ್ಪೇರು ಅಕಲ್ ಮರಣನ ಗೆಲ್ತು ಬಿಡ್ಪೇರಿಗೆ ಪುಟ್ಟುನ ಸೈಪನ ಚಕ್ರ ಅಕಲ್ ಪಿರ ಬುರುಜರಿಗೆ ಬರೀ ಸ್ಪಷ್ಟವಾದ ಪನ್ಪೇರು ಅದೇ ನಮಗ್ ಪೋಡಿನ ಅಗತ್ಯ ಇಜ್ಜಿ ಅದೇ ಅಣ್ಣ ಬೇತೆಕಲ್ಲ ನೆಟ್ಟು ನಮ್ಮ ಮಂಡೆ ಕೊರೆ ಬಲ್ಲಿ ನಮ್ಮ ಮಂಡೆ ಹಾಲ್ ಮನ್ಪರೆ ಬೋಡೈನ ಜನ ಉಳ್ಳೇರು ಅವೇ ನಮ್ಮ ಬುದ್ಧಿವಂತರ ಅವ್ರು ಅದೇ ಅದೇ ಶಾಂತವಾದ ಉಪ್ಪೋಡು ಅದೇ ಪನ್ಪುನಕ್ಲು 1000 ಪನ್ನೊಂದು ಉಪ್ಪೇರು ನಮ್ಮ ಡಿಸ್ಟರ್ಬ್ ಆಯ್ರ ಬಲ್ಲಿ ಅದೇ ನಮ್ಮ ವಿಚಲಿತ ಆಯ್ರ ಬಲ್ಲಿ ಬುದ್ಧಿವಂತರ ಅಂಚೆನೆ ಏರು ಎಂಚಿನ ಪಂಡಲ ಅಕ್ಲ ಮಂಡೆ ಹಾಲ್ ಮನ್ಪಾಯರು ಮಂಡೆ ಹಾಲ್ ಮನ್ಪನಕ್ಲು ಮಸ್ತ್ ಜನ ಉಳ್ಳೇರು ಅವೇ ನಿಕ್ಲ ಮಂಡೆಗೆ ಪೂರ ಬೊಚ್ಚನ ಜಿಂಜಾರ ಪೂರ ಬರ್ಪೇರು ಎಡ್ಡೆ ವಿಚಾರ ಪಾಡಿರ್ನೆ ಬರ್ಪುಜರಿರ್ಲ ಬೊರ್ಚನ ಅಲ್ಪ ಪಂಡ ಮುಲ್ಪದ ವಿಷಯ ಎತ್ಲ ಜಿಂಜದ ಮಂಡೆ ಹಾಲ್ ಮನ್ಪೇರ ನಮ್ಮ ಬುದ್ಧಿವಂತರ ಅವ್ರು ನಮಗೆ ಗೊತ್ತೋಡು ಓವೇನು ಕೇಳೋಡು ಓವೇನು ತೆರಿಯೋಡು ಓವೇನು ಬಿಡೋಡು ಅದೇ ಕೆಲವು ವಿಷಯನ ನೆಟ್ಟು ಕೇಂಡ ಸೊಯ್ಯ ನೆಟ್ಟು ಬುಡ್ದು ಬಿಡೋಡು ಅವೇ ಮಂಡೆ ಹಾಲು ಮನ್ಪೇರವಲ್ಲಿ ನಮ್ಮ ಅಂಚದ ತುಲೆ ಪ್ರಭುಪಾದ ಮುಲ್ಪ ಪನ್ಪೇರು ವಿಚಾರಳೇನೆ ಕೇವಲ ಕೀರ್ತನೆ ಶ್ರವಣದ ಮೂಲಕನೇ ಅವೇ ಗುರಿ ನಮ್ಮ ಸಾಧಿಸವಲ್ಲಿ ಚಾಪದ ಅರ್ಥಪೂರ್ಣವಾಯಿನ ಮುಲ್ಪ ಪುನಃ ಭಕ್ತಿ ಯೋಗ ಡೈರೆಕ್ಟ್ ಆಯ್ನ ಆದುಂಡಿಗೆ ಬೊಕ್ಕೊಂಜಿ ಪ್ರಕ್ರಿಯೆ ಪರೋಕ್ಷ ಆಯ್ನ ಆದುಂಡು ಪರೋಕ್ಷ ಪ್ರಕ್ರಿಯೆಯನ್ನು ಅವಲಂಬಿಸನಗಲ ಭಗವಂತನ ಮಹಿಮೆಯನ್ನು ಶ್ರವಣ ಬೊಕ್ಕ ಕೀರ್ತನೆದ ನೇರ ಪ್ರಕ್ರಿಯೆಗೆ ಪೂರ್ಣವಾದ ನಮ್ಮ ಬರೋಡು ಇಜ್ಜಿಂದ ಯಶಸ್ಸು ಲಭಿಸೌಜಿ ಅವೇ ಅಂಜ ಶ್ರವಣ ಕೀರ್ತನೆ ನೇರ ಪ್ರಕ್ರಿಯೆಗೆ ಪೂರ್ಣವಾದ ನಮ್ಮ ಬರೋಡು ಅವೇ ಶ್ರವಣ ಕೀರ್ನ ಈಗ ಮಾತೆಲ್ಲ ಬಂದ್ಬ ಡೈಲಿ ಕ್ಲಾಸ್ ಬಲ್ಲಿ ಅದೇ ಕೀರ್ತನ ಅದೇ ಒಂಜಿ ಶ್ಲೋಕ ಪಲ್ನೆ ಜಪ ಮನ್ಪುಲೆ ಅದೇ ಕೀರ್ತನ ಶ್ಲೋಕ ಪನ್ಪಲ್ನ ಅಂಚೇನೆ ಪನ್ಪದೇ ದೇವರನ ಗುಣಗಾನ ಮನ್ಪೈತೆ ಅಂಜೆ ಶ್ಲೋಕ ಪಲ್ನೆ ಡೈಲಿ ಮಾತಾಡ್ಲತ್ತ ಒಂಜೊಂಜಿ ಶ್ಲೋಕ ಕಲ್ತ ನಮ್ಮ ಏತ್ತದೆ ವರ್ಷಡ್ ಏತು ಶ್ಲೋಕ ಕಲ್ಪಲ್ ನಮಗ್ ಅದೇ ಕಲ್ಪೋಡು ತೆರಿಯೋಡು ನಮ್ಮ ಜೀವನ ನಮ್ಮ ಸಾರ್ಥಕ ಮನ್ಪೋಡು ಅಂಚದ ಪೂರ್ಣವಾದ ಬರೋಡು ಇಜ್ಜಿಂದ ಯಶಸ್ಸು ತಿಕ್ಕುಜಿ ನಮಕ್ ಅದೇ ಅಮಾಸೆಗೊರ ಪುಣ್ಣಮೆಗೊರ ಶಾಲೆಗೆ ಪೋಂಡ ನಮ್ಮ ಪಾಸ ಪೂಜಾ ಅದೇ ಮಾತೆರೆಗ್ಲ ಗೊತ್ತುಂಟು ಅದೇ ಅಮಾಸೆಗೊರ ಪುಣ್ಣಮೆಗೊರ ಶಾಲೆಗೆ ಪೋಯಿನಾಗಲು ಪಾಸ್ ಆಯ್ನ ಉಂಡ ಅದೇ ಅಕ್ಲಿಗೆ ಆನಿ ಬತ್ತ ನಾನಿ ಇನ್ನು ಎಂಚಿನ ಆತನ ದಾಲ ಗೊತ್ತಾವು ಅದೇ ಎಂಚಿನ ಪನೊಂದುಲ್ಲೇರ ಮಾರೆ ಅದೇ ಅಂಚದು ಸತ್ಯೇನ ತುಲೆ ಮುಲ್ಪ ಬಾರಿ ಪೊರ್ಲುದ ವಿಚಾರ ಪನ್ಪೇರು ಅಂಚಾಯಿನ ಹಿಡ್ದ ಸತ್ಯೇನ ಪನ್ಪುನ ಪದನ್ ಮುಲ್ಪ ಯೂಸ್ ಮಾಡ್ತೇರಿ ಈ ಸಂಬಂಧಡ್ ಶ್ರೀಧರ ಸ್ವಾಮಿ ಆರು ಸತ್ಯೇನ ಪಂಡ ನಿಷ್ಕಪಟೇನ ಅರ್ಥಾತ್ ಪಂಡ ನಿರ್ವಚನ ಹಿಡ್ದು ಪಂಡದ ವ್ಯಾಖ್ಯಾನಿಸುವರು ಶ್ರೀಧರ ಸ್ವಾಮಿ ಪಣಂಬೇರು ರುದ್ರ ಸಂಪ್ರದಾಯಡ್ ಬರ್ಪುನ ಆಚಾರ್ಯರು ಮಹಾನ್ ಆಚಾರ್ಯರು ಭಗವದ್ಗೀತಾ ಕೆಲವು ನೆಕ್ಕು ಟೀಕ ಬರೀತೇರು ಭಾರಿ ಪೊರ್ಲು ಪ್ರಭುಪಾದ ಹೆಚ್ಚಿನ ಜಾಗ ಪನ್ಪೇರು ಅವೇ ಅಂಚದ ಅರ ನಿರ್ವಂಚನ ಹಿಡ್ದನ್ ಪನ್ಪೇರು ಪಂಡ ನಿಷ್ಕಪಟೇನ ಸತ್ಯೇನ ಪಂಡ ನಿಷ್ಕಪಟೇನ ಅರ್ಥಾತ್ ನಿರ್ವಂಚನ ಹಿಡ್ದು ಪಂಡದ ವ್ಯಾಖ್ಯಾನಿಸರು ಪಂಡ ನಿರಾಕರವಾದಿನಕ್ಲು ಪೂರ್ಣ ವಂಚಕರಾದುಪ್ಪೇರು ಅದೇ
ಕೆಲವರ ಅಕ್ಲು ಭಕ್ತಿ ಸೇವೆ ಸಲ್ಲಿಸವನೇನು ನಟಿಸವೇರು ತೋಜಾವರಿಗೋಸ್ಕರ ಅಕ್ಕನ ಭಕ್ತಿ ಇಜ್ಜಿನಿದೆ ಅದು ಅದೇ ಭಕ್ತಿ ಇತ್ತನ ವ್ಯಕ್ತಿನ ಗೊತ್ತಾಪನು ಅಂಚದು ಲಕ್ಷಣ ಅರ್ದು ಗೊತ್ತಾಪು ನಮಕ್ ಇಂಚನೆ ಗೊತ್ತಾವಜಿ ಸಾಮಾನ್ಯ ವ್ಯಕ್ತಿ ಗೊತ್ತಾವಜಿ ಎರಡ ಭಕ್ತಿ ಉಂಡು ಅದೇ ಬೊಕ್ಕ ಸುಮಾರು ನಮ್ಮ ಪ್ರತಿಯೊಂದು ಏರು ತೆರಿನಕ್ಲು ಏರು ಮೂರ್ಖೇರು ಬಯದ ಕ್ಲಾಸಡ್ ಕಲ್ಪೋಗವೆ ಅಂಡ ಅಕ್ಲ ಅಂತಿಮ ಉದ್ದೇಶ ಭಗವಂತನೊಟ್ಟಿಗೆ ಐಕ್ಯ ಆಪುನಿ ನಿರಾಕಾರವಾದಿನಕ್ಲ ಇಂದು ವಂಚನೆ ಕಪಟ ಭಾಗವತ ಇಂಚಿನ ವಂಚನೆಗೆ ಅವಕಾಶ ಇಪ್ಪುಜಿ ಭಾಗವತಡ್ ಇಂಚಿನ ವಂಚನೆಗೆ ಅವಕಾಶ ಇಪ್ಪುಜಿ ದಯಪಣಂದು ಪಣ ಶ್ರೇಷ್ಠವಾಯಿನ ಧರ್ಮ ಪ್ರೋಜಿತ ಕೈತವ ಇಂದು ಚೀಟಿಂಗ್ ರಿಲಿಜನ್ ಕೈತವ ಧರ್ಮನ್ ದೆತ್ತಕ್ಕುಂಡು ಸ್ಟಾರ್ಟಿಂಗ್ ಇಡೆ ಧರ್ಮ ಪ್ರೋಜಿತ ಕೈತವ ಪಂಡ ಚೀಟಿಂಗ್ ಪ್ರೋಜಿತ ಪಂಡ ಕಿಕ್ಕಿಡವೇ ಅದೇ ದೆತ್ತಕ್ಕೊಂಡು ಸ್ಟಾರ್ಟಿಂಗ್ ಇಡೆ ಅವೇ ಅಂಚದ ಶ್ರೀಮದ್ ಭಾಗವತದ ಪ್ರಾರಂಭಡೆ ಪರಮೋ ನಿರ್ಮತ್ಸರಾಣಂ ಅದೇ ಇಂದು ಏರೆಗೆ ಅರ್ಥ ಆಪನ ಭಾಗವತಂ ಏರೆಗೆ ಮತ್ಸರ ಇಚ್ಚಿಗೆ ನಾನ್ ಎನ್ವಿಯಸ್ ಈ ಭಗವದ್ಗೀತೆ ಭಾಗವತನ ಏರು ಸರಿಯಾದ ಅರ್ಥ ಅಂತನು ಪಂಡ ನಾನ್ ಎನ್ವಿಯಸ್ ಪರ್ಸನ್ ಏರೆಗೆ ಮತ್ಸರ ಅದೇ ಅಸೂಯ ಪನ್ಪುನ ಏರೆಗೆ ಇಜ್ಜ ಅಂಚಿನಕ್ಲಿಗೆ ಒಂದು ಅರ್ಥ ಆಪನ ಅಂಚಿನ ಗ್ರಂಥ ರಡ್ಲ ಅಜ ಶ್ರೀಮದ್ ಭಾಗವತ ಗ್ರಂಥ ಅಸೂಯ ಹಿಡಿದು ಪೂರ್ಣ ಮುಕ್ತರಾಯನಕ್ಲಿಗೆ ಉದ್ದೇಶಿತ ಆತ ಅದೇ ಈ ದುರ್ಗುಣಾರ್ದು ಏರು ಬಿಡುಗಡೆ ಆತಿರ ಅಕ್ಲಿಗೆ ಒಂದು ಭಾರಿ ಇಷ್ಟ ಆಪನ ಗ್ರಂಥ ಭಾಗವತಂ ತಾಪಣ್ಣ ಅಕ್ಲಿಗೆ ಇತ್ತು ಪಂಡ ಒಂದು ಇಂಚಿನ ಅಕ್ಲಿಗೆ ಇತ್ತನ ಪಂಡ ಪರಮಹಂಸೇರ್ ಪಂಡ ಉಂಡತೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಈ ಅರಿಷಡ್ ವರ್ಗ ವೈರಿ ಅಂತ ಪಂಪೇರ ಇದನ್ ಆಜನ್ ಬುಡ್ನಕ್ಲಿಗೆ ಅಂಚದ ಮುಲ್ಪ ಪಂತೆರ ಏನು ಸ್ಪಷ್ಟವಾದ ಭಾಗವತ ಮಡೆ ಪಂತೆರ ಭಗವದ್ಗೀತೆಡ್ಲ ಉಂಟು ಅದೇ ಅನಸೂಯವೇ ಒರ್ಮನೆ ಅಧ್ಯಾಯ ಕೃಷ್ಣ ಪಂಪೇರ ಇದೇನ ನಿಕ್ದಾಯ ಕೊರೊಂದುಲ್ಲ ಅರ್ಜುನ ನಿಕ್ ಎನ್ನ ಬಗ್ಗೆ ಅಸೂಯ ಪನ್ಪುನ ಇಚ್ಚಿ ಅನಸೂಯವೇ ಅದು ಮುಲ್ಪ ನಿರ್ಮತ್ಸರಾಣ ಭಾಗವತಂ ತುಲೆ ಆ ರಡ್ಡು ಗ್ರಂಥ ಎಲ್ಲ ಸ್ಪಷ್ಟವಾದ ನಮಗ್ ತೆರಿಪವನು ಅವೇ ಅಂಶನ್ ಮುಲ್ಪ ಕೂಡ ಒತ್ತುದು ಪಂತೆರ ದೇವೋತ್ತಮ ಪರಮ ಪುರುಷರ ಪೂರ್ಣ ಶ್ರದ್ಧೆ ಇಜ್ಜಂದೆ ಭಗವಂತನ ಮಹಿಮೆದ ಶ್ರವಣ ಬೊಕ್ಕ ಕೀರ್ತನದ ಪ್ರಕ್ರಿಯೆಲೆಡೆ ತನ್ನನ್ನು ತೊಡಗಿಸೈಜಿನ ಮೋಕ್ಷದ ಸಾಧ್ಯತೆ ಇಪ್ಪುಜಿ ಅದೇ ನಮ್ಮ ಇಂಟ್ರೆಸ್ಟ್ ಕೊಡ್ದು ಅದೇ ಮಹಿಮೆ ದೇವರನ ಮಹಿಮೆನ ತೆರಿಯೋನ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಅಂಜ ಬಾಕಿ